ದಯವಿಟ್ಟು ಲೋನ್ ಉಂಡಿಲ್ಲಾಗ ಪನ್ನ ಇರುತ್ತೆ ಎಸ್ ಪನ್ನಾಗ ನಮ್ಮ ಈರು ಪನ್ನಾಗ ಒಂದೇಟು ಪೂರ ಶ್ರೀಮಂತರು ನಮ್ಮ ಕಲೆಟ್ಟು ಶ್ರೀಮಂತರು ಈರ ಕಡೆ ಬಂಡ ಕಲಾವಿದತ್ತೆ ಯಾನವೇನೆ ತುಂಬುದವನ ಗಾಡಿಯಿಂದ ಪಿಕಪ್ ಆಯ್ತು ಫೋನ್ ನೋಡ್ಸನ್ಗೆ ತಂದ್ರೆ ಅರ್ಥ ಒಂದು ಹತ್ತು ಲವ್ ಮ್ಯಾರೇಜಿಂದ ಹತ್ತು ಮ್ಯಾರೇಜ್ ಫಸ್ಟ್ ಇಂಚೆ ಬಂದಾಗ ಫಸ್ಟ್ ಯಾನ್ ತುಯ್ಯತೆ ಬೊಕ್ಕ ಆಲೇನ ತುಯ್ಯೋಲ್ಲ ಅಂಚೆ ಬೊಕ್ಕ ಇಲ್ಲದ ಕುಲ್ತು ಬೊಕ್ಕ ಮ್ಯಾಲ್ತೀನಿ ಅಂಚ ಫಸ್ಟ್ ತುಯ್ನೋಲು ಫಸ್ಟ್ ಕಾಲೇಜ್ ಡೇ ಬೊಕ್ಕ ಊರು ಎನ್ನ ಊರು ನೆರಕರೆ ಪನ್ನತ್ತು ನೆರಕರೆ ಪನ್ನ ಕೈ ತರದು ನೆರಕರೆ ದೂರ ಉಂಡಿ ಐದು ಕಿಲೋಮೀಟರ್ ಉಂಟು ಏರ್ ಪಂಡಿನ ಶುರು ಕಥ ಅವು ಫೋನ್ ದಿನೇಶ್ ಹತ್ತವ್ರನ್ನ ಫೋನ್ ಉಂಟದೆ ಅವು ಅದಗತ್ತಲೆ ಕೋಟೆ ಕಾತೆ ಮುರಣಿ ಕಾತೆ అవుతున్నది ಅಗುಲ್ ಆಕ್ಚುಲಿ ಕೇಂದ್ರ ಮಲ್ದಿನಿ ಅವೇನು ಅವು ಕೇಂದ್ರ ಅದಾಗ ಅದಕ್ಕೊಂದು ಅಲ್ಲ ವಿಷಯ ಐತೆ ಆ ರಿಂಗ್ ಟೋನ್ ಪೂರ ಬರ್ಕೊಂಡು ಗೊತ್ತಾನೆ ಖುಷಿ ಬಂದಾಗ ನಮ್ಮ 25 ಸಲ ನಾವು ಫಾರಿನ್ ಟೂರ್ ಮಾಡ್ತೇನೆ ನಾಟಕಗಳು ಒಂಜಿ 2-3 ಸರ್ತಿ ನಾಟಕ ಪೋಣು ಎಳ್ದಾಗ ಬಲೆ ತೆಲ್ಪಲೆ ಪೋಣು ವರ್ಷ ಮೂಜಿ ಇನಿ ಕಾಣೆ ಪಿದದೆಲ್ಲ ಕಾಣೆ ಮೂಲು ಕುಡ್ಲಾಡುತ್ತೆ ನನ್ನ ಬಲೆ ತೆಲ್ಪಲೆ ಇಂಕೊಂಜಿ ಆಸೆ ಉಂಟು ಇನ್ನೊಂದು ಆಸೆ ಉಂಟು ಯಾನೊಂಜಿ ಸ್ಕ್ರಿಪ್ಟ್ ಮಂತದೆ ಬಕ್ಕೊಂಜಿ ನಿರ್ದೇಶನ ಮಲ್ಪೊಡೊಂದು ಆಸೆ ಉಂಟು ಇರ್ನ ರಂಗಭೂಮಿದ ನೆಕ್ ಇರ್ನ ಇಲ್ಲದಕ್ಕನ ಎಂಚ ಉಂಡು ಸಪೋರ್ಟ್ ಪಂಡ ಸಕ್ಸಸ್ ತಿಕ್ಕುನ ಹಿಡಿದು ದುಂಬುದ ವಿಷಯ ಬೇತ ಇತ್ತದ ವಿಷಯ ಬೇತ ಸಕ್ಸಸ್ ತುಕ್ಕಿನ ದುಂಬುಲ ಎಂಕಲ ಅಮ್ಮ ಐತೆ ಎನ್ನ ಬೊಡೇದಿ ಒಕ್ಕ ವಿಷಯ ನಮ್ಮನ್ನಾಗ ಎನ್ನ ಬೊಡೇದಿ ಜಾಬ್ ಉಳ್ಳಲು ಅಮ್ಮ ಏಜ್ಡ್ ಆಂಡಲ ಇತ್ತೆಲ್ಲ ಪನ್ನಗ ಅವು ನಮ್ಮ ನಾಟಕಗಳು ಬರ್ಪ ಅವರು ರಾತ್ರಿ 2 ಗಂಟೆ 3 ಗಂಟೆ ಬರ್ಪ ಕೂಡ ಲಾಕದೊಂದು ಅರ್ಧ ಗಂಟೆ ನಮ್ಮನ ಟೈಮಿಂಗ್ಸ್ ಬತ್ತದು ನಮ್ಮ ಮೀದು ಅವ್ರು ಕೂಡ ಒಣಸ್ ಮಲ್ತದೆ ನಿಜವಾದ ಬಂಗದ ಅವು ಕೂಡ ಅರ್ಧ ನಿದ್ರೆ ಅಂಡ ಯಾನು ಇನಿಕ್ಲ ಎಲ್ಲಡೆ ಯಾನೊಂಜಿ ಯಾನೇ ಬಾಕಿಲ್ ತೀರ್ಜಿ ಜಾನಿನ ಊಟ ಅವು ಲಕ್ಕುವೇರಿ ಇಲ್ಲಾಡೆ ಬರ್ಪೆ ಗೊತ್ತುಂಟು ಖಂಡಿತ ಅವು ಯಾನು ಈಗ ಅಗಲ್ ಸಪೋರ್ಟಿಂಗ್ ಸಪೋರ್ಟಿ ಅಗಲ್ ಗೊತ್ತುಂಟು ಯಾನು ಏನ ನಾಟಕ ಒಂದೇ ಗೊತ್ತುಂಟು ಆ ವಿಷಯನೇ ಇಜ್ಜೆ ಆ ವಿಷಯ ಪಾತ್ರ ಇಜ್ಜಿ ಇತ್ತ ಬೊಡೆದೇವಡು ಅಮ್ಮ ಅವಳು ಬೊಡೆದೆಲ್ಲ ಅವು ಬೊರ್ಚಿ ಅವು ಪನ್ಪುಜೋಲ್ಲ ಈಗಲ ಈ ಪ್ರತಿ ಯಾನು ಮಲ್ಪನ ಬೇಲೆಡ್ ಇರಾಗ ಅವು ಬೊರ್ಚಿಂದ ಅಲ್ಲಿ ಪನ್ಪುಜೋಲ್ಲ ಅವೊಂಜಿ ಬಾರಿ ಖುಷಿ ಇತ್ತ ವಿಚಾರ ನಮ್ಮಡ ಎಕಡೊಂಜಿ ಟೆಂಪದ ಇರು ವಿಚಾರ ಪಂಡರಿ ಪನ್ನಾಗ ಟೆಂಪ ಮನ್ಪು ದೆಪ್ಪುಣು ಪಂದು ಪನ್ನಾಗ ಆ ಕಾಲಡ್ ಒಂಜಿ ಲೋನ್ ತಿಕ್ಕುನಲ್ಲ ಬಾರಿ ಕಷ್ಟ ಇತ್ತು ಇನಿಕ್ ಇರ್ನ ಒಂಜಿ ಕನಸದ ಇಲ್ಲು ನನಸು ಪನ್ಪು ನಂಚಿನ ಇಲ್ಲು ನೆಕ್ಕ ಲೋನ್ ಉಂಟು ಆ ಒಂಜಿ ಸ್ಟೋರಿ ಪನ್ಲೆ ಇಲ್ಲು ಮನ್ಪುನಿ ಪನ್ನಾಗ ಖಂಡಿತ ಯಾನು ಎಂಕೊಂಜಿ ಮಲ್ಲ ಆಸೆ ಇತ್ತಂಡ ಯಾನ್ ಲೈಫ್ ನಮ್ಮ ತುಲೆ ಇಲ್ಲು ಒಂಜಿ ಆವಡೊಂದು ದಯವಿಟ್ಟು ಲೋನ್ ಉಂಡಿಲ್ಲಾಗ ಪನ್ನ ಇರುತ್ತೆ ಎಸ್ ಪನ್ನಾಗ ನಮ್ಮ ಈರು ಪನ್ನಾಗ ಒಂದೇಟು ಪೂರ ಶ್ರೀಮಂತರು ನಮ್ಮ ಕಲೆಟ್ಟು ಶ್ರೀಮಂತರು ಫೈನಾನ್ಷಿಯಲ್ ಪನ್ನಾಗ ಗೊತ್ತಾಣದೆ ಮತ್ತೆ ಕರೆಕ್ಟ್ ಅದ ಲೋನ್ ಉಂಡು ಇತ್ತೆ ಪನ್ಪೇರು ಅವು ಗಿರ್ಗಿಟ್ ಒಂದು ರಾಜ ಸೌಂಡ್ಸ್ ಪೂರ ಅಣ್ಣ ಏನೋ ಗೊತ್ತಾನೆ ಖುಷಿ ನಮ್ಮನ್ನಾಗ ಅವು ನಂಗೆ ಮಲ್ಲ ಖುಷಿ ಅರ್ಥ ಮಲ್ಲ ಖುಷಿ 100% ಅವೇ ನಿಜವಾದ ಒಂದು ಅವಳು ಪಾತೇರ್ನು ನಾನು ಇನ್ನಿಲ್ಲ ಅಂಚೆನೆ ಅಲ್ಪ ಇನ್ನು ಫಂಕ್ಷನ್ ಬೋದುತ್ತೆ ಫಂಕ್ಷನ್ ಹೋದ್ರೆ ಇಂಚ ಇಂಚ ಬಂದು ಬೊಕ್ಕ ಕೆಲವರು ಡೈರೆಕ್ಟ್ ಬರ್ಪೇರು ಒಳ್ಳೊಂಜಿ ಘಾಟಿ ಕುದೊಂದಂತೆ ಬತ್ತದವ್ರು ವಿಶ್ ಮಾಡ್ತದ್ದು ಖುಷಿ ಆಪನ್ ಈರ ಕಡೆ ಬಂಡ ಕಲಾವಿದತ್ತೆ ಯಾನವೇನೆ ತುಂಬುದವನ ಗಾಡಿಯಿಂದ ಪಿಕಪ್ ಆಯ್ತು ಫೋನ್ ನೋಡ್ಸನ್ಗೆ ತಂದ್ರೆ ಅರ್ಥ ಒಂದು ಹತ್ತು ಇತ್ತದ ನಾವು ಬರ ತೆಗೆದು ಅವು ಬಂದಾಗ ಯೋಗ ಹೆಂಗೆ ಕುಂಜಿ ಬಾರಿ ಎನ್ನ ಲೈಫ್ ಉಡುವ ಖುಷಿ ಬಂದಾಗ ನಮ್ಮ 25 ಸಲ ನಾವು ಫಾರಿನ್ ಟೂರ್ ಮಾಡ್ತೇನೆ ಏನು ಎರಲೆ ತೋತೀನಿ ಅಂತೇನೆ ನಾನು ಒಂದು ಪನ್ಯಾನು ಒಂಜಿ ನಾಟಕಗಳು ಒಂಜಿ 2-3 ಸರ್ತಿ ನಾಟಕ ಪೋಣು ಎಳ್ದಾಗ ಬಲೆ ತೆಲ್ಪಲೆ ಪೋಣು ವರ್ಷ ಮೂಜಿ ಇನಿ ಕಾಣೆ ಪಿದದೆಲ್ಲ ಕಾಣೆ ಮೂಲು ಕುಡ್ಲಾಡುತ್ತೆ ನನ್ನ ಬಲೆ ತೆಲ್ಪಲೆ ಉಂಜೆ ದಿನ ಅಬುದಾಬಿಗೆ ಒಂದು ಪುರ ಮರಪರ ಅಂದ ಸೂರಜ್ 100% ಒಂದು ಎನ್ನದನ ನೆಡ್ದು ಮಿದ್ದು ದಾದಬೋಡು ಮನುಷ್ಯ ಇದು ಬಂದು ನೆಡ್ದು ಮಿದ್ದು ದಾದಬೋಡು ಬಲ್ಲೆ ಸತ್ಯ అయితే ಎಂಡ ಅಂಚತ್ತ ಮನುಷ್ಯ ಸಂಪಾದನೆ ಒಂದು ಅಂಡ ತುಲೆ
ಇರಕ್ಕೆ ಸಂಪಾದನೆ ಅಂತ ಮಸ್ತ್ ಇತ್ತಂಡಲ್ಲ ಹೆಂಗೆ ಕೊಂಚ ಪೋಡು ಆಪುಣ ಆಪುಜ ಇರಕ್ಕೆ ಆಪುಜು ಇರು ಎಂಡ ಮಸ್ತ್ ಇತ್ತೆ ಕಾಸು ಉಂಡು ಹೆಂಗೆ ಕೊಂಚ ಫಾರಿನ್ ಪೋಡು ವರ್ಷ ಕೊಂಚ 2-3 ಸಾರಿ ಪೋಡು ಆಪುಣ ಆಪು ನೆಜ್ಜು ಪೋಂಡಲ್ಲ ನಾರ್ಮಲ್ ಒಂಜಿ ಬ್ಯಾಗ್ ಬತ್ತೊಂದು ಪೋದು ಅಲ್ಲಿ ಬದ್ದಿದ್ದು ಅವು ತೂದು ತಿರ್ಗದು ಬೈದ್ವೆ ಅಲ್ಲ ಜನಕಲ ಮಧ್ಯೋಡು ಮೋಕೆ ಆ ಪ್ರೀತಿ ಖಂಡಿತ ತಿಕ್ಕೋಜಿ ನಮಗೆ ಇನಿ ಯಾನು ಎಲ್ಲ ಇನಿ ಕಾಪುನೇ ಎನ್ನ ಜನಕಲ ಪ್ರೀತಿ ಬಿದೇವ್ರಿಗೆ ಪೋತಿನ ನೆನಪು ಪನೋಲ್ಲಿ ಇರೇಕಿದ್ದಲ್ಲ ಫಸ್ಟ್ ಬಿದೇವ್ರಿಗೆ ಪೋತಿನ ಫಸ್ಟ್ ಮಸ್ತ್ ಬಿದರ್ ಬದಿನ ಇಂಚ ಕ್ರೆಡಿಟ್ ಕಾರ್ಡ್ ಅಂತೆ ಬರೋ ಕುಲ್ಲ ದಿನಗೆಲ್ಲ ಉಂಟು ಅರ್ಧ ಮುಕ್ಕಲ್ಲ ಅವಳು ಬ್ಯಾರಿನ ಬೋಡು ಬೇರೆ ಬಲ್ಲೆ ತೆಲ್ಪಲ್ಲಿಗೆ 3 ಜನ ಬೇರೆ ರಾಗುಲ್ ಕೆಂಡರು ಎಂಕ್ ಕ್ರೆಡಿಟ್ ಕಾರ್ಡ್ ಅವು ಬೋರ್ಡ್ ಬರ್ಚಂದ ಎಂಕ್ಲ ಗೊತ್ತುಜಿ ಮಾರೆ ಅವಳು ಕೆಂಡು ಮುಗುಲ್ ಪೋದಾತಂಡಿ ಶರತ್ ಸಂದೀಪ್ ಮರ್ವಿನ್ ಪುರ ಪೋದಾತನು ಇಂಜಿ ಪೋದಾತ ಎಮಿಗ್ರೇಷನ್ದಲ್ಲಿ ಆಡ್ಕೊಂಡು ಕ್ರೆಡಿಟ್ ಕಾರ್ಡ್ ಉಂಡಕಂಡು ಏನು ಇಜ್ಜಿ ಬಂಡೆ ಎಂಡು ಇಜ್ಜಿ ಕ್ರೆಡಿಟ್ ಕಾರ್ಡ್ ನಿಜ ಕ್ಯಾಶ್ ಉಂಡು ಬಂಡೆ ಕ್ಯಾಶ್ ಉಂಡು ಬಂಡೆ ಇದು 10,000 ಬಂಡೆ ಇನ್ನೊಂದು ನೀನು 10,000 ಮತ್ತೊಂದು ಮೂಲ ಬನ್ನಲ್ಲ ತಿನ್ರಿ ಅಪ್ಪಾಜಿ ವಿಸಿಟಿಂಗ್ ಕಾರ್ಡ್ ಮತ್ತೊಂದು ಬೈತಮ್ಮ ಕುಲ್ಲ ಮಂಡಿ ಎಂಚ ಕುಲ್ಲ ಈನ ಮಲ್ಪುನು ಮಾರೆ ಹೆಂಗ್ ಮೊಗುಲು ಅವಳು ಪಾಸ ನಗುಲು ಬಿಡ್ದು ಒಪ್ಪಜೇರು ಹೆಂಗ್ ಉಲ್ಲೇರು ಪಕ್ಕನಗ ಅವಳು ಒಂಜಿ ವೈಫೈದ ಒಂದು ತೋಜಾಂಡು ನನಗ ಬರೀಟೋರಿಲ್ಲಿ ಎನ್ನ ಬರೀಟ್ ಒರಿ ಉಳ್ಳಾಲದಲ್ಲಿ ಹೋದ್ರು ಸಾಹೇಬರು ಯಾರವ್ರು ಇತ್ತೇರು ಅರ್ನಲ್ಲ ಇನ್ನು ಇಂಚೆ ಪ್ರಾಬ್ಲಮ್ ದಾರಿನ ಕುಲ್ಲಾದೇರು ಬರೀಟ್ ಬಂಡೆ 6 ಬಂಡೇರು 6 ಲೈನ ಫಸ್ಟಿನ ಓಪನಾಗೆ ವಿಸಿಟಿಂಗ್ ವೀಸಾಕ್ಕೆ ಅವು ಲಂಚ್ ಒಂದು ಇಜ್ಜಿಗೆ ಐಟು ನಮ್ಮ ಕ್ರೆಡಿಟ್ ಕಾರ್ಡ್ ಬೋರ್ಡು ಈತ ಅಮೌಂಟ್ ರಿಸ್ಟ್ರಿಕ್ಷನ್ ಯಾನು ಇಂಥ ಅಲ್ಪ ಕುಲ್ಲೆ ಅಣ್ಣ ಇಂಕ್ ಮೇಯರ್ ಬಂಡೇರು ಎನ್ನು ಯಾನತ್ತೆ ಪೋಪೆ ಬಂಡೆ ಯಾನ್ ಬೇಕು 6 ಫೋನ್ ನಾನು ಒರಿಯೇ ಮಾರೆ ಅರ್ಥ ಅಂಡೆ ಒಂಜಿ ಅಂಟಲ್ಲ ಅಣ್ಣ ಒಂಜಿ ಧೈರ್ಯ ಅಗುಲು ಒಂದೇ ತಂಪ ಹೋಗಿರು ನಮ್ಮನ್ನು ಮಗಲು 3 ಜನ ಬೋದು ಜೊತೆ ಹೌಜಿ 2 ಜನ ಕುಲ್ಲೆ 1 ಗಂಟೆ ಕುಲ್ದೆ ಮಾತ್ರ ಅಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಬೊಕ್ಕ ಬತ್ತೆರಗುಲು ಬತ್ತದು ಪೋರೆ ಬಂಡೇರು ಒಂಜಿ ಭಯಂಕರ ಬೊಕ್ಕೋ ಒಂಜಿ ಕ್ರೆಡಿಟ್ ಕಾರ್ಡ್ದ ಬೊಕ್ಕೋರ ಫಸ್ಟ್ ಅಡ್ನೆ ನೋನಕ ಎಂಕಲೆ ಅವಳು ಪೋತೀನಿ ಇರಾಗ ಅವಳು ಒಂದು ರೇಟ್ ಅಪ್ಪ ಗೊತ್ತೇನೆ ದಿರಾಮು ಪುರ ಅವಳು ದಿರಾಮ್ ಉಂಟು ಅವಳು ನಮ್ಮ 125 ಬಂಡಾಗ ನಮ್ಮ 125 ಇಂಡಿಯಾದ ಒಂದು ಮಲ್ಪುಂಡು ನಮ್ಮ ಅದಪ್ಪುಂಡು ಅವು ಪೂರ ಐಟ್ ಕನ್ಫ್ಯೂಸ್ ಆತ ನಮ್ಮ ಗೆದ್ದಂದ ಅದಂದು ఒక చాక్లెట్ ఆగుల్లో కొరియర్ ముగ్గుల 19 30 జానగా ಹೋಯ್ತೊಂದು ಬತ್ತನ್ ರಡ್ಡು ಐಟ್ ಫುಲ್ ಆತನ 30 ಕೈಟುಂಡು ಹೋಯ್ತಂಬರ್ನಾಗ ಅವಳು ಉಂತಾಯಿ ಕುವೇಟೆಡ್ ಏನ ಮಂಡಿ ಈಗ ಅವು ಪಂಡ ಎಂದು ಅವು 7 kg ಹೆಂಗೆ ಗೊತ್ತುಂಡು 7 kg ಇದೆ 7 kg ಜಾನ್ ಮಂಡೆ ಮಾರೆ ಒಡೆ ಮುಟ್ಟ ಪನ್ನ ಕಲ್ಪ ಇರೆ ಸಾಕ್ಸ್ಗೆ ಎಪ್ಪೋಡು ಶೂಗೆ ಎಪ್ಪೋಡು ಕೈತ ಪೂರಗೆ ಎಪ್ಪೋಡು ಎಂಡ ಒಂಗಿಲ್ಲ ಒಂದು ಬರುತ್ತೇನೆ ಮಾರೆ ಒಂಜಾನಾಗ ಅವಳು ತೂನಗಾಯಿ ಪೂರ ಗೆತ್ತೊಂದಿಲ್ಲೆ ಮಾರೆ ನಾನು ಕುಡಮೆ ಗೆತ್ತಿಡ ಕೂಡ ಒಂಜಿ ಸುತ್ತು ಬರೋಡತ್ತ ಮಾರೆ ಗೆತ್ತು ಚಾಕ್ಲೇಟ್ ದಕ್ಕಗಂದು ನಿನ್ನೆ ಮಾರೆ ದಕ್ಕಗನ ಇರೋಡು ಕೊರಿಯೆ ಗಮ್ಮತ್ತು ನಾವು ಈ ಟೆನ್ಷಂಡ್ ಕುಡೊಂಜಿ ರೌಂಡ್ ಹೋದ್ ಬರ್ರೆತ್ತನ್ ಅವನು ಒಂಜಿ ಚೇಂಜ್ ಮಾಡ್ತದೆ ಎದುರು ಕೊಡ್ತು ಕೂಡ ಚೇಂಜ್ ಮಲ್ಪನಾಗ ಸಾಂಗ್ಸ್ ಎಲ್ಲ ಒಂದು ಪಡ ಇದ್ದೈತಿ ಎನ್ನ ಒಂದು ಅಂದು ಅಡಾವುಲಿ ಐಟಿ ಕೂಡ ಬಲ್ತೆ ಮಾರೆ ಅಲ್ಪ ಒಂಜಿ ತೂನಾಗ ಇಂಚೆ ಪೋಲೆಂದೆ ಅವಳು ಅಂಚೆ ಆತ ರಶ್ ಸ್ವಲ್ಪ ಇತ್ತ ಪುರ ಒಂದಾತನ ಅದಾಗ ಅವು ಬೊಕ್ಕೊಂಜಿ ಗಮ್ಮತ್ತಾತಿನ ಬಂದಾಗ ಇರಾಗ ಸ್ಟೋರಿ ಇತ್ತೀನಿ ತುಳುಕೂಟದ ಪ್ರೋಗ್ರಾಮ್ ಎಂಗಳ ನಾಟಕದ ಟೀಮ್ ಪೋತು ಐಟ್ ಅವು ಪಂತೇನು ಬೇತ ಇಂಟರ್ವ್ಯೂಲ ಬಂದುತ್ತೆ ಆತನಾಗ ಎಂಗಲ ಅಲ್ತ ಮುಲ್ತ ಐಟಮ್ ಪೂರ ಪತ್ತವರತ್ತನ ಆಗಲೇ ಅಲ್ತ ತುಳುಕೂಟದ ಅಲ್ತ ಮೆಂಬರ್ನಗಳು ಅವಳು ಪ್ರೋಗ್ರಾಮ್ ಅಲ್ಲಿ ನಮ್ಮ ತುಳುತ ಕಂಟೆಂಟ್ ಪೂರ ಮಲ್ತ ಅಂತೇರು ಗೊತ್ತಾಂಡೆ ತುಳುನಾಡ್ದ ಮಲ್ತ ಅಂತೇರು ಐಟು ಮಲ್ಪನ ಐಟು ಪೂರ ಇರೆ ನಾವೇರು ನುಗ ಬರ ಗೊತ್ತಾನದೆ ಐನ್ ಪೂರ ಪತೋಡು ಕೋಲದ ಅನಿ ಪೂರ ಪದಂಬೋಳು ಬನ್ನಕ ಅವಳು ಉಂತಾಯಿರು ಪಿರ ಬನ್ನಾಗ ಪೋನ ಪಾಸ್ ಆತ ಅವು ಇರಾಗ ಮಲ್ಲ ತೊಟ್ಟೆ ಪೋನ ಪಾಸ್ ಪಿರ ಬರ್ನಾಗ ಉಂತಾಯಿರವೆ ಪಿರ ಬನ್ನ ಅಂತನಕ ಅವ್ನು ನುಗೋ ನೀನಕ್ಕೆ ನುಗ ಗೊತ್ತನ ಕರೆಕ್ಟ್ ಅರ್ಬಂಡರೆ ನೇಗಿಲ ನೇಗಿಲ್ ಒಂದು ನಾವೇರಿಗೆ ನೊಗ ಪನ್ನ ರಡ್ಡಿ ಏರುಕು ಮಧ್ಯ ದೀಪ ಇರುತ್ತೆ ಅವು ನೇರು ಬಫೆಲ್ಲೋ ಪಂಡೇರಿ ಎಂಗಲ್ ನೈಟ್ ಅವ್ರಿ ಹಾಗೆ ಆಯ್ ಬಂಡೆ ಕ್ಯಾ ಬಫೆಲ್ಲೋ ಪಂಡೆ ಇನ್ನು ಮಲ್ಪರೆಗೆ ಆಜ್ ಬೊಕ್ಕ ಮೇರೆ ಕಡೆಗೆ ಏನಾಲ್ತೀನಿ ಎಂಗಲ್ ಪ್ರಕಾಶ್ ಬಂದಿರ್ತಾರೆ ಆರಿನ ಮಲ್ತಿನ ನೊಗೋನ್ ಇಂಚ ದೀದಿ ದೀದು ಆ್ಯಂಗ್ ಬಂದಿ ಏನಲ್ದೇವನಾಗ ಮಲ್ಪಂಡೆ ಈನ ಮಲ್ಪಡ್ದು
ಇಂಚ ಇಂಚ ಬಂಡೆ ಇಂಚ ಬಂಡೆ ಅರ್ಥ ಆಯ್ತಿದೆ ಅವು ಎಂಕಲ್ಗೆ ಇನಿಕಲಂಡದೆ ಭಯಂಕರ ಮೆಮೊರೇಬಲ್ ಅಲ್ಪದ ಇದೇವರೆಗೂ ಒಬ್ಬ ಸುರುಕು ಪೋಯಿನ ತಿಕ್ಕಿನ ಪ್ರೀತಿದ ಒಂಜಿದ ಪ್ರೀತಿ ಅವು ಬೊಕ್ಕೊಂಜಿ ಆದುತ್ತಂಡೆ ಆ ವಿನಯ್ ಬಂದು ನಮ್ಮನ್ನ ಪುತ್ತೂರ್ದಾರು ಅರ್ವರ ಅಲ್ಪ ಪ್ರೋಗ್ರಾಮ್ ಅನ್ ಪದ್ದುತ್ತೇರು ದುಬೈಡ್ ಎಲ್ಲ ಪ್ರೋಗ್ರಾಮ್ ಮಲ್ಲ ಕ್ರೌಡ್ ಬಂದಾಗ ಒಂಜಿ ಮಿನಿಮಮ್ ಒಂಜಿ 2,000 ಕ್ರೌಡ್ ಇತ್ತು ನಾನು ಕ್ರೌಡ್ ಅಂದು ಅಲ್ಪ ಪೂರ ಆನಾಗ ಎಂಕಲ ಒಂಜಿ ಲೆತ್ತೇರ ಅದಾಗ ಅದ ಬಂಡೇರ 60 ಬಂಡೇರು ಒಂಜಿ ನಿಗುಲ ಸ್ಟೇಜಿಗೆ ಬರೋಡು ಮಾರ ವರ ದೇವನಗ ಅಲ್ಪ 7 ಗಂಟೆ 7:30 ನಾನು ನಿಗುಲು ಬೈದರ ಜನಗಳಿಗೆ ನಮ್ಮ ಟಿಕೆಟ್ ಒಂದು ಮಾಡಿಸಿದ್ದು ಅಪ್ಪಕ್ಕ ಎಂಕಲ ಒಂಜಿ ಪ್ರೈಸ್ ಕೊರ್ಲೆತ್ತೇರವೆ ಯಾನ ಸಂದೆಗಳು ಅದಾಗ ಒಂಜಿ ಇಂಕ ಇತ್ತಲ್ಲ ಅವಕ್ಕೇನೊಂದುಂಡು ಒಂಜಿ ಕಲ್ಕುದೇರು ಜನಕ್ಕಳು ಈನಿ ಭಯಂಕರ ಬೊಬ್ಬೆ ಒಂದೊಂದೊಂದೊಂದು ಅವು 3ನೇ ಸೀಸನ್ 2ನೇ ಸೀಸನ್ ಆತೆ ಒಂಜಿ ದೇವರ ಏನು ಬೊಬ್ಬೆ ಆತು ಪ್ರೀತಿ ಜನಕ್ಕಳು ಖಂಡಿತ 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 ಮಸ್ತ್ ಮಸ್ತ್ ಅವು ಇನಿಕ್ಲ ಪುರ ಇನ್ನೂ ನಾವೇ ನೆನಪುಡು ಇತೇರು ತುಳು ಕಲಾವಿದೆ ಅದು ಉಳ್ಳರು ಬಹುಶಃ ಇರು ಏರೆವರಿ ಕಲಾವಿದೆ ಅಲ್ಲ ಕುಡೋರಿ ಕಲಾವಿದನ ಅಭಿಮಾನಿ ಕುಡೋರಿ ಕಲಾವಿದನ ಫಾಲೋ ಅಪ್ ಮಾಡ್ಕೊಂಡು ಅಂಚಿನ ಮಾತೊಪ್ಪು ಈರು ಕಲಾವಿದೆ ಆಪುನ ಟೈಮ್ ಉಡು ಈರು ತುಳುತ ಇತ್ತೆ ದುಂಬುದಕ್ಕಳು ಏರನಲ್ಲ ಕಲಾವಿದರನ್ನು ಫಾಲೋ ಮಾಡ್ಕೊಂಡು ಆಕಲ ನಾಟಕ ದೋಪಿನ ಅಂಚಿನದಲ್ಲ ಇತ್ತಂಡೆ ಯಾನು ಮೊಕಲ ಮಾಸ್ಟರ್ನ ಕಾವಿಗಾಡ್ ಮಾಸ್ಟರ್ ನಾಟಕ ತಗೊಂತೆ ಏನು ಸೈಕಲ್ ಪೋಂತೆ ನಾಟಕ ತೋವಾರೆ ಏತು ದೂರ ಕಾರ್ಕಳಗೆ ಇರ್ತೆ ಬರ್ತಾರತೆ ಕಾರ್ಕಳ ಬೋತ ಅದಾಗ ಪೂರ ಅವ್ಲು ಕಾರ್ಕಳ ನಾಟಕ ಪನ ಮಾರೆ ಯಾರು ಕಾಸೋಲ್ ದೀಪಾರು ಪುದಾರ್ ದೀತಿ ಪುದಾರ್ ಪನ ಟಿಕೆಟ್ ಇಜ್ಜೆ ತಗ ಬರೋ ಈಗ ಸೈಕಲ್ ಪೋದಲ್ ಪತ್ತು ಅವು ಅದಾಗ ಪೂರ ಅಂಚ ಆಗಲ್ಲ ಕ್ಯಾಸೆಟ್ಗೆ ಏನು ನಿಂಕುಲು ಕ್ಯಾಸೆಟ್ ಆಡಿಯೋ ಕ್ಯಾಸೆಟ್ಗಿಂದ ಗೊತ್ತುಂಡ ಟೇಪ್ ರೆಕಾರ್ಡ್ ಮಾಡಿದೆ ಒಂದು ಟೇಪ್ ರೆಕಾರ್ಡ್ ಕೇನು ಅಂತ ಆಗಲ್ಲ ಒಂಜಿ ಬಸ್ ಉಂತನಾಗ ಅವಲ್ಲ ಆಗಲ್ಲನೆ ಅವನ್ ಮತ್ತೆ ತೊಗೊಂತೇಂಗ ನಾಟಕ ಪ್ರಸನ್ನ ಶೆಟ್ರು ಈತ ಸಿನಿಮಾಡ್ ಅಭಿನಯ ಮಂತೀರು ಡೈಲಾಗ್ಸ್ ಮಾತ ಬರೆಯರು ಜನಕಲ್ನ ಪ್ರೀತಿ ಪೂರ ಸಂಪಾದನೆ ಮಂದಿದ್ರು ಸ್ವಂತವಾದ ಒಂಜಿ ನಿರ್ದೇಶನ ಮನ್ಪೋಡು ಅಂಚಿನದಲ್ಲ ಆಲೋಚನೆ ಗುಂಡ ಇಂಕೊಂಜಿ ಆಸೆ ಉಂಟು ಇಂಕೊಂಜಿ ಇನ್ನೊಂಜಿ ಆಸೆ ಉಂಟು ಯಾನೊಂಜಿ ಸ್ಕ್ರಿಪ್ಟ್ ಮಂತದೆ ಬಕ್ಕೊಂಜಿ ನಿರ್ದೇಶನ ಮಲ್ಪೋಡು ಒಂದೊಂಜಿ ಆಸೆ ಉಂಟು ಏಪ ಅಂದು ಇಜ್ಜಿ ನಮ್ಮ ಏಪ ರೆಡಿ ಆಗ್ಬಿಟ್ಟು ಒಂಜಿ ಟೈಟಲ್ ಬರೋದು ಆಲ ರೆಡಿ ಆತಜ್ಜಿ ಸ್ಟಾರ್ಟಿಂಗ್ ಲೆವೆಲ್ ಒಂಜಿ ಲೈನ್ ಅಪ್ ಇಜ್ಜಿ ಅದು ಬರ ಒಂಜಿ ಲೈನ್ ಅಪ್ ಮಲ್ದ ಅನ್ನತ್ತೊಂಜಿ ಅದು ಅವೇನು ಫುಲ್ ಸ್ಕ್ರಿಪ್ಟ್ ಕುಲ್ವ ಲೈನ್ ಅಪ್ ಪೂರ ಒಂಜಿ ಮಂತೀತೆ ಇಂಚ ಒಂಜಿ ಸ್ಕ್ರಿಪ್ಟ್ ಬಂದು ಒಂಜಿ ಕಾಮಿಡಿ ಅಂತೆ ಫ್ಲೇವರ್ ಮಂತದಂತೆ ಅವು ಒಂಜಿ ಮಂತಂದುಲ್ಲೆ ಅಫಿಷಿಯಲ್ ಅದು ಈ ಇಂಟರ್ವ್ಯೂ ಹೊನ್ನೊಂದುಲ್ಲರು ನೆಕ್ಸ್ಟ್ ಪ್ರಸನ್ನ ಶೆಟ್ರು ನಿರ್ದೇಶನ ಮಂತಾರೆ ರೆಡಿ ಆತಿರು ಒಂಜಿ ತುಳು ಸಿನಿಮಾ ಅಂದ ಅವು ಎಂದ ಎಂಗೊಂಜಿ ಆಸೆ ಆತೆ ಅಲ್ಪ ನಾವು ದೇವರನ ಗೊತ್ತಾಂಡೆ ಖಂಡಿತ ನಮ್ಮ ಅವೇನು ಇತ್ತೆ ಪನ್ ಪುನದ ಅಂತು ಜದ್ ತೂಕ ಮನ್ಪುನ ಒಡಮಟ ಬೋಪ್ನ ತೂಕ ಬೊಕ್ಕೊಂಜಿ ಕ್ವಶನ್ ಪ್ರಸನ್ನರಕ್ಕೆ ಏನು ಇರಡ ಬಲೆ ತೆಲ್ಲಿಪಾಲೆ ನಿಕ್ಲೆಗೊಂಜಿ ಭಯಂಕರ ಪ್ರೀತಿ ದಿಕ್ಕುಂಡು ಬಟ್ ಬಲೆ ತೆಲಿಪಾಲೆ ಆವಂತಿ ಲಕ್ಕನೆ ನಿಕ್ಲೆಗೊಂಜಿ ತುಳು ಸಿನಿಮಾಡ ಅವಕಾಶ ದಿಕ್ಕೊಂಡು ಬಟ್ ಆ ಬಲೆ ತೆಲಿಪಾಲೆಡ್ ತಿಕ್ಕಿನಂಚಿನ ಪ್ರೀತಿ ಸುರುತ ಸಿನಿಮಾಲೆಡ್ ತಿಕ್ಕಿಜಿ ಅವು ದಾಯಗಂದು ಮನೊಲ್ಲಿ ದಯಾಬನ್ನಾಗ ಎಂಕಲೆಗ್ ಖಂಡಿತ ಅಂಜಿ ಸುರುತ ಸಿನಿಮಾ ಪೂರ ಮನ್ಪನಾಗ ಎಂಕಲೆಗ್ ಪ್ರಾಬ್ಲಮ್ ಆಂಡ ಅದಾಗ ಪೂರ ಇಂಕ ಇತ್ತು ಎಂಕ ಒಂಜಿ ಗೊತ್ತಾಗ್ಬಿಡು ಇಂಕ ಎಣ್ಣೆ ಆ್ಯಕ್ಟಿಂಗ್ ಇತ್ತೆಲ್ಲ ಫೀಲ್ ಆಪುಂಡು ನಾತ್ ಕಾಮಿಡಿ ಆಪುಜಾತ ಅಂದು ಯಾನು ಇತ್ತೆ ಪ್ರತಿಯೊಂದು ಪಿಕ್ಚರ್ ತೂಪದೆ ಎನ್ನ ಪಿಕ್ಚರ್ ಯಾನು ಇಂಚ ಜನಕ್ಲೇನು ತೋಪುಂಡು ಇಂಚ ತೆಲ್ಪೆರ ತೋಕ ಅಂದು ಗೊತ್ತಾಂಡೆ ಹಾಗೆ ಎಂಕ ಖುಷಿ ಆಪುಂಡು ಅವು ಪಂಚ ಆಪುಂಡು ಪಂಚ ಗೊತ್ತಾಂಡೆ ಎಂಕೇನು ಎನ್ನ ಮನಸ್ಸುಂಡು ಎನ್ನ ಮೋನಡಿಂಚ ಬಾತಿಜಾತ ಮಾರೆ ಅಪ್ಪ ಗೊತ್ತಾಪುಜಿ ಒಗ ಒಂದು ಪನಗ ಟೆನ್ಷನ್ ಪೂರ ನಮ್ಮ ಮನ್ಪರ ಬಲ್ಲೆ ಆ್ಯಕ್ಟಿಂಗ್ ಪೂರ ಅವು ಆ್ಯಕ್ಟಿಂಗ್ ಐಕೆ ಸ್ಪೋಸ್ ಅಂದ್ಕೊಡು ಐಕೆ ಕೊರೋಡು ಜ್ಞಾನ ಐತ ಮಿತ್ತಿದೀವಿ ನಮ್ಮ ಚಂಡ ಇರೇಗ್ ತುಳು ರಂಗಭೂಮಿಡು ದುಂಬುದಕಲ್ ನೆಟ್ ಒಂಜಿ ಇನ್ಸ್ಪಿರೇಷನ್ ಬಂಡ ಏರ್ ಅಕುಲು ಅರ್ನ ನಟನೆ ಬಂಡ ಇರೇಗ್ ಭಾರಿ ಪ್ರೀತಿ ಯಾರು ಬಂಡ ಭಯಂಕರ ಬಂಡ ಇಜ್ಜ ನಾಟಕ ಮಸ್ತ್ ತೂಪೆ ಏರ್ನ ತೂ ಅಂತಾರೆ ಇರು ಪನ್ನಡ ಇತ್ತೆ ಕಾಪಿ ಕಾಟನ್ನ ಬಂಡರು ಐದು ದುಮ್ಮಲ ರಂಗಭೂಮಿ ಮಲಮಲ ಕಲಾವಿದರು ಇರ್ತಾರೆ ಆನಂದ್ ಬೋಳರ್ ಅದಿ ಪೋಡಿ KN ಟೈಲರ್ ಅಂಚಿನ ಅಂಚ ಅಂಚಿ ಎಂಕಲಿಗೆ ದೂರ ಆತಿ ಅದು ಅಕನ ನಾಟಕದ ಮೂಲ ಆವಂದ್ ಇಜ್ಜಾಂಡ ಕಾರ್ಕಳ ಕಮ್ಮಿ ಎಂಕಲಿಗೆ ಮೂಲ ಮೆರ್ನ ಕಾಪಿಗಾಡ್ ಮಾಸ್ಟರ್ ನಾಟಕ ಆತಂದೆ ಬಕ್ಕ ಲಕ್ಕುಮಿ ಬಕ್ಕ ಕಿಶೋರಣ್ಣ ನಾಟಕ ಕೊಡಿಯಲ್ ಬಲ್ಲ ಮಧ್ಯಮೆ ಒಂದು ಪರ ನಾಟಕ
ಅವು ನಾಟಕ ಒಂದು ಬೊಕ್ಕ ಎಂಕಲ್ಲ ಮೂಲೆ ಅವೇ ಪಂಡತೆ ಹಳೆ ವಿದ್ಯಾರ್ಥಿಗಳ ನಾಟಕ ಅಂಚೆನೆ ನಾಟಕ ಬರ ಬೊಕ್ಕ ಅಲ್ಪ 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 ಸಂಘ ಸಂಸ್ಥೆಲು ಉತ್ತ ಅಲ್ಪ ಅಲ್ಪ ಟೀಮುಲು ಉತ್ತ ಅಂಚ ಅವೇ ತೋಂತೆ ಇತ್ತೆ ಒಂಜಿ ಸಿನಿಮಾ ಇರು ಡೈಲಾಗ್ ಬರೀತಾರೆ ನಮ್ಮ ಗಿರ್ಗಿಟ್ ಹಿಡಿದು ಬುಕ್ಕ ಐತ ಡೈಲಾಗ್ ರೈಟಿಂಗ್ ನೆನಪದ ಬಗ್ಗೆ ಬಂದ್ಕೊಂಡ ಏಪ್ಪ ಸ್ಟಾರ್ಟ್ ಆಯ್ನಿ ಏರ್ ಬಾತದಿರೇನ ಫಸ್ಟ್ ಭೇಟಿ ಆಯ್ರಿ ಭೇಟಿ ಬಂದಾಗ ಮನ್ಪುಗ ಬಂದ ಒಂದಿನ ಎಂಗಲ್ನ ಮೂಲ ಎಂಗಲ ನಾಟಕ ರೆಕಾರ್ಡಿಂಗ್ ಆಗುತ್ತನು ವಿನೀತ್ನ ಒಂದು V4 ಚಾನಲ್ದ ಅದಾಗ ಆ್ಯಪ್ ಹೊತ್ತನತೆ ಐಕ್ ರೆಕಾರ್ಡಿಂಗ್ ಅದ ವಿನೀತ್ ಸ್ಟ್ರೀಮ್ ದೈಕ್ ಅದ ವಿನೀತ್ ಬತ್ತೆಂಡ ಪಾತಿರ್ತೆ ಇವಳು ದೊಂಬು ರೂಪೇಶ್ ಅವರ ಪಂದತ್ತೇರೆಂಡ ವಿನೀತನ ಒಂದು ಸ್ಕ್ರಿಪ್ಟ್ ಉಂಡು ಒಂದು ಬಂದ ಅದಾಗ ಬಕ್ಕ ಬತ್ತೇರು ಒಂದಿನ ಬತ್ತೇರು ರಾಹುಲ್ ಬಕ್ಕ ಬತ್ತೇರು ಯಾಮಂಡೆ ಎಂಕ್ ಪನಕ ಕೊರೋನಾ ಟೈಮ್ ಆಗುಲು ಕೂಡ ಅಗುಲು ಅವಳು ಬುಡ್ದು ಮೂಲ ಬತ್ತದ ಟೈಮ್ ಯಾವಂಡ ಇಜ್ಜ ಯಾನ್ ಪಂಡೆ ಬತ್ತೇರು ಒಂದಿನ ಸ್ಟೋರಿ ಬಂದು ಹೋಯ್ರು ಎಂಕ್ ಒಂಚ ಟೈಮ್ ಬೋರ್ಡ್ ಮಾರೆ ಒಂದು ಎನ್ನಾರೆ ಲೈನ್ ಅಪ್ ಎನ್ನಾರೆ ಬಕ್ಕ ಒಂದಿನ ಕುಲ್ಡು ಕೂಡ ಒಂಚೂರು ಚೇಂಜಸ್ ಮಂತದ್ದು ಪರ ಮಂತ ಬಕ್ಕ ಒಂಡೆ ಯಾನೇ ಬರೆಪೆ ಪಂಡೆ ಎಂಕ್ ಎಂಚ ಪಂಡೆ ಎನ್ನ ಮೆಮೆಂಟದ ಅಂಗಡಿ ಯಾನ್ ಫುಲ್ ಐಕ್ಯ ಅಂತ ಕಾನ್ಸಂಟ್ರೇಷನ್ ಮಲ್ಪ ಫುಲ್ ಬೀಜು ಯಾನಿಗೆ ಅಂಗಡಿಲ್ಲ ಬೋರ್ಡು ಇಂಚ ಒಂದೆಲ್ಲ ಬರೋಡು ಅಂಚ ಮ್ಯಾನೇಜ್ಮೆಂಟ್ ಅಂತೆ ವಿಜುಜಿ ಪ್ರಸನ್ನ ಎಂಗುಲು ಇರುವೆಲ್ಲ ಬರ್ಪ ನಮ್ಮ ಕಂಪ್ಯೂಟರ್ ಬರೆಕದೆ ಬನ್ನಕ ರಾಹುಲ್ ಒಂದು ಒಟ್ಟಿಗೆ ಬರೆಕ ಇತ್ತೆ ವಿಷಯನ ಅಂದು ತೋಜುಂಡು ಬನ್ನಕ ಆಗಲೇ ಇಲ್ಲ ಬೊಕ್ಕ ನಮ್ಮೂಲ ಒಂಜಿ ಫ್ಲ್ಯಾಟ್ ಇತ್ತು ನಮ್ಮ ಕುಲ್ಯರು ಒಂಜಿ 2 ವಾರ ಪೂರ ಫುಲ್ಲು ಕೊಲ್ಲುದು ಒಂದು ಅದು ರೈಟ್ ಅದು ಬರೆ ಜನಕ್ಲೆಗೆ ಒಂಜಿ ಮಸ್ತ್ ಇಷ್ಟ ಅಂಡ್ ಅಗಲೆಗೆಲ್ಲ ಮಸ್ತ್ ಇಷ್ಟ ಅಂಡ್ ಅಗಲೆಗೆ ಬಂದಾಗ ಎಂಕಲ್ನ ಲ್ಯಾಂಗ್ವೇಜ್ ಅಗಲೆಗೆ ಅರ್ಥ ಒಂದು ನಮ್ಮನ ಮುಲ್ತ ಲ್ಯಾಂಗ್ವೇಜ್ ಉಂಡತ್ತೆ ಎಂಕಲ್ನ ಉಡುಪಿದ ಲ್ಯಾಂಗ್ವೇಜ್ ಇದು ಕಪ್ಪರಟಿದ ಕಾವಲಿ ಬಂದಾಗ ರಾಹುಲ್ ಡೈರೆಕ್ಟರ್ ಇದ್ದ ಅಂಚ ಪಂಡೇನೆ ನಿಖಿಲೆಗೆ ಅದ ನಿಖಿಲೆಗೆ ಕಪ್ಪರ ನಿಖಿಲೆ ಓಡು ಬಂದ್ರಿ ಓಡೋಟಿ ಎಂಗಲ್ ಕಪ್ಪರೊಟ್ಟಿ ಕಾವಲಿ ಅರ್ಥ ಮಾಡೋದು ನಾವು ಕಪ್ಪತೆ ಅದು ಕಪ್ಪರಟಿದ ಕಾವಲಿ ಕಪ್ಪ ಆಗ ನೆರ್ನಗ ಓ ಕಪ್ಪರಟಿದ ಕಾವಲಿ ರಾಮಕುಂಜಾಗ ಕಾವಲಿ ಬಕ ಒಂಜಿ ಅವು 7:30 to 11:30 ಅವು ಕಂಟಿನ್ಯೂಟಿ ಅವು ಭಯಂಕರ ಅವು ಒಂಜಿ ಪಂಚ್ ಪೂರ ಅಂಚ ಅಗಲೆಗ ಪೂರ ಬನ್ನ ಅಗಲ ಅಂಚ ಉಂಟು ಅಂಚ ಪೂರ ದೇವ್ರ ಡಿಸ್ಕಷನ್ ಮಸ್ತ್ ಆತಂಡು ಬೊಕ್ಕ ವಿಷಯ ನನ್ನ ರಾಹುಲ್ಡ ಪಂಡ ನಮ್ಮ ಇಂಚ ನಾನು ಇಂಚ ಒಂದ ರಾಹುಲ್ ಅಲ್ಲಿ ಕುದೊಂದು ಟೇಬಲ್ಡು ರೈಟ್ ಬಂದೊಂದು ವಿನೀತ್ ನೆಟಪ ಯಾನ್ ಪನ್ಪೆ ಅವರ ಅತ್ತೊಂದು ಅವು ಸೀನ್ ತುಲಾ ಇಂಚ ಉಂತುವೇರು ಮಂತು ಸೋಪ ಅಂತಾರ ಅಂದ್ ಯಾನ್ ಪನ್ನ ಪಣ ಉಂಟ ಇಂಚ ತುಲಾ ಒಂದೊಂಜಿ ಬಿಸಿ ಸೀನ್ ಅರವಿಂದಣ್ಣೆ ಬರ್ಪನು ಅರವಿಂದಣ್ಣೆ ಪಡಿಗೆ ಮುನೂರಿ ಆಡ ಒಂಜಿ ಇರದಿಕ್ಕರಜ್ಜಿ ಅಡ್ಡಂದನು ಒಡವನೇನ ಅವು ಇಂಚ ಪನ್ನ ಅವು ಬಿಸಿ ಸೀನ್ ಅವು ಕೈಟ್ ಇರ್ನ ಕೈಟ್ ಸ್ವಿಚ್ ಉಂಡದೆ ಅವು ಸೀನ್ ಅವು ಅವಲಿ ತುಲ ಅವು ಎಂಚ ಬೋಡು ಪನಕ ಇಂಚ ಬರೀ ಭಯಂಕರ ಬಿಸಿ ಪೋಡು ಇಂಚ ಬಂಡೆ ರಾಹುಲ್ ಮನ್ಪಲ್ಲಿ ಗೊತ್ತಾಗ ಅವು ಇಂಚ ಬಂಡೆ ಅವು ಒಂಚ ಪನ್ನ ವಿನೀತನಲ್ಲ ರಾಹುಲ್ನಲ್ಲ ಅವು ಮಂಡೆ ಪೋದಾಂಡು ಸ್ಕ್ರೀನ್ ಪ್ಲೇ ಅವು ಒಂದಾಂಡು ಅವು ಇಂಚ ಮಲ್ಪೊಲಿ ಒಂದಾಂಡು ಅದಾಗ ಕರೆಕ್ಟ್ ಆಯ್ ಪೋಪುನ ಒಂದು ಉಸ್ತುವಾರಿದ ಅವು ಪೂರ ಬೊಕ್ಕ ಯಾರು ಪಂಡೆ ಎಂಟ್ರಿಗೆ ಇಂಚ ಮಲ್ಲ ಒಂದು ಟೆಂಪ ಗ್ರ್ಯಾಂಡ್ ಒಂಜಿ ಮಂದಿರ ಮಾರ ಕೈಲು ಆ ಜನ ಗ್ರ್ಯಾಂಡ್ ಮನ್ಪುಗನ್ನ ಅಂಚ ಅವೆಲ್ಲ ಕಾಂಪ್ರಮೈಸ್ ಇಜ್ಜಿ ಮನ್ಪುಗಂದೆ ಪೂರ ಐತೆ ಅವು ಒಂದು ಪೊತ್ತು ನಾವಡು ನೆಕ್ ಎಂಕಲ್ನ ಏನ ಶಾರ್ಟ್ ಸರ್ಕ್ಯೂಟ್ ಆಪುನ ಅಲ್ಪ ಅದೇ ಜಾಗ ಫ್ಲಕ್ಸ್ ಕರಂಜು ಆತ ಮಲ್ಲ ಫ್ಲಕ್ಸ್ ಮನ್ಪೋಡು ಕೂಡ ಬೊಕ್ಕ ಪನ್ಪನ ಎಂಕಲ್ನ ಅವಳು ಒಬ್ಬರ ಕುಸ್ತಿ ಡೇಟ್ ಎಂಕಲ್ನ ಫುಲ್ ಫೋಟೋ ಸ್ಪಾನ್ಸರ್ ಬಂದು ಪೂರ ಆಗಲ್ಲ ಅಂಚ ಪೂರ ಇಟ್ಲ ಕಾಂಪ್ರಮೈಸ್ ಇಜ್ಜಪ್ಪ ಪೂರ ಅಂತಂತೀರ ಒಂಜಿ ಬೆಸ್ಟ್ ಕಾಂಪ್ಲಿಮೆಂಟ್ಸ್ ಈ ಸಿನಿಮಾದ ಡೈಲಾಗ್ ಸಿಗ್ದಲ್ಲ ಬತ್ತಂಡೆ ಪಬ್ಲಿಕ್ ಆತನ ಪಿದ ಇರ್ದು ನಮ್ಮ ಆರ್ಟಿಸ್ಟ್ ನಕುಲು ಎಲ್ಲ ಕಾಲ್ ಮಂತದ್ದು ಮಲ್ದರು ಮಸ್ತ್ ಜನ ಮೆಸೇಜ್ ಮಲ್ದಾರೆ ಹೆಂಗೆ ಮೆಸೇಜ್ ಮಲ್ದಾರು ಪರ್ಸನಲ್ ಫೋನ್ ಮಂತದ್ದು ಭಾರಿ ಶೋಕ್ ಆತನ ಸಿನಿಮಾ ಫೇಸ್ಬುಕ್ ಮೆಸೆಂಜರ್ ಫೋನ್ ಒಂದು ಮೆಸೇಜ್ ಮಂದಿರು ಮಸ್ತ್ ಜನ ಸೂಪರ್ ಭಾರಿ ಶೋಕ್ ಆತನ ಸಿನಿಮಾ ಒಂಜಿ ಭಾರಿ ಖುಷಿ ಒಂಜಿ ಸಕ್ಸಸ್ ಬೋರ್ಡ್ ಇತ್ತಂಡು ಬಂಡ ಸೊ ಇತ್ತೆ ನೆಕ್ಸ್ಟ್ ಪಾತಿರ್ನಿ ಬಂದಂಡ ನಮ್ಮ ರೂಪೇಶ್ ಶೆಟ್ಟರ್ನ ಹೊಸ ಸಿನಿಮಾಗೆಲ್ಲ ಹೀರೆ ಬರೀತಾರೆ ಸರ್ಕಸ್ ಎಂಚ ಬರು ಸರ್ಕಸ್ ಸಿನಿಮಾಲ ಅಂಚೆನೆ 100% ಎಂಟರ್ಟೈನ್ಮೆಂಟ್ ಓಕೆ ಅಂಚೆ ಅದು ಜನಕ್ಕೆಲ್ಲ ತೆಲ್ಪರೆ ಫುಲ್ ಉಂಟು ಅಂಚೆ ಅದು ಇತ್ತೆ ಸದ್ಯಗೈತ ಡೇಟ್ ಅನೌನ್ಸ್ ಮಾಡ್ತಾರೆ ರೂಪೇಶ್ ಗಿರ್ಗಿಟ್ಟದ ಸಕ್ಸಸ್ ಉಂಡತೆ
ಐದು ಬೊಕ್ಕ ಜವಾಬ್ದಾರಿ ಜಾಸ್ತಿ ಉಂಟು ನಿಖಿಲ್ ದಯಪಂಡ ಪ್ರಸನ್ನ ಡೈಲಾಗ್ ಎಂಚೋಪು ಒಂದು ಕಾಪುನ ಕುರುಲ್ಲಿರು ರೂಪೇಶ್ನ ಕತೆ ಎಂಚೋಂಡು ಆಕ್ಟಿಂಗ್ ಎಂಚೋಂಡು ಕಾಪುನ ಕುರುಲ್ಲಿ ರೂಪೇಶ್ನ ಡೈರೆಕ್ಷನ್ ಎಂಚೋಪು ಉಂಡು 100% ಎಫರ್ಟ್ ಪೂರ ಪಾಡ್ದು ನಮ್ಮಲ್ಲಿ ಒಂಜಿ ಆಯ್ದು ಇದು ಗಿರ್ಗಿಟ್ಟಿರ್ದು 1% ರೆಡ್ ಸ್ಟೆಪ್ ಮಿತ್ತೆ ಅವಡೊಂದು ಅಂಚ ಗೊತ್ತಾಂಡೆ ಜಾಸ್ತಿ ಹಾರ್ಡ್ ವರ್ಕ್ ಆಯ್ತು ಆಯ್ಕತೆ ಫುಲ್ ಆಯ್ತಾನೆ ವರ್ಕ್ ಇರುತ್ತೆ ಮಂತೊಂದುಂಡು ಫುಲ್ಲು ಸದ್ಯ ಟ್ರೀಟ್ ರೆಡಿ ರೆಡಿ ಎಂಟರ್ಟೈನ್ಮೆಂಟ್ ಉಂಡು 100% ಕಥೆಲ್ಲ ಉಂಡು ಸರ್ಕಸ್ ಪನ್ನಗ ಮಂಗೆ ಆನೆದ ಸರ್ಕಸ್ ಅತ್ತು ಜೀವನ ಒಂಜಿ ಸರ್ಕಸ್ ಅಂದ್ ಲೈಫ್ ಸರ್ಕಸ್ ಎಸ್ ಅಂಚನೆ ಎಕಡೆ ನಮ್ಮ ಪಾತಿರ್ನಾಗ ಇರ್ನ ಪಂಡರ್ ಟೆಂಪದ ಪೂರ ಬೇರೆ ಸೆಟ್ಟಿಂಗ್ ಪೂರ ಅವೇನು ಪೂರ ಉಂತದ್ ರಂಗಭೂಮಿಗೆ ಆಯ್ನ ಹಿಡಿದು ಬಕ್ಕ ಇರೊಂಜಿ ಕುಡೊಂಜಿ ಬಿಸ್ನೆಸ್ ಲಿತ್ತ ಪಾಡ್ಯಾರ ಮೊಮೆಂಟ್ ಅದ ಅವು ಎಂಚ ಸ್ಟಾರ್ಟ್ ಆಯ್ತು ಎನ್ನೊಂಜಿ ಎನ್ನ ಏನ ಬನ್ನಗ ಇತ್ತ ರಂಗಭೂಮಿ ಮನ್ಪುಂಡು ಇತ್ತ ರಾತ್ರಿ ನಮ್ಮ ನಿದ್ರೆ ಬರ್ಪ ಒಂದು ನಾಟಕ ಮಲ್ಪ ಈತ್ ಹೆಂಗ್ ನೆಕ್ಸ್ಟ್ ಎನ್ನೊಂಜಿ ಏನ ಬನ್ನ ಯಾನ್ ಪ್ಲ್ಯಾನ್ ಎನ್ನ ಫ್ಯೂಚರ್ ಇನ್ನೊಂದು 5 ವರ್ಷ ಹೆಂಗೊಂಜಿ ಕುಲ್ಲೊಂದು ಬಿಸ್ನೆಸ್ ಅವಡು ಅಪಗ ಈ ಹಂಗ ಶಾಪ್ ಪುರಾನಾಗ ಇದು ಜನಕಲ್ಯಾಣ ಒಂತೆ ಟಚ್ ಇಡುತ್ತೇಡ ಒಂತೆ ಆ ಟೈಮಿಗೂ ಇರಗ 10 ವರ್ಷದ ಮಿತ್ತದ ಇದು ಏನು ಪಾಡ್ದು ಎನ್ನ 5ನೇ ವರ್ಷ ಆಂಡು ನಾಲ್ನ ಕಂಪ್ಲೀಟ್ ಆದ 5 ವರ್ಷ ಆಂಡು ಐತೆ ಒಂಜಿ 10 ವರ್ಷ ಐತೆ ಎನ್ನ ಒಂದು ನಾಟಕದ ಲೈಫ್ ಏತು ಪೋವು ಅಂಚತ್ತು ಪನ್ನಾಗ ಇದು ಗೊತ್ತಂಡೆ ಟ್ರೆಂಡ್ ಅಲ್ಪ ಒಪ್ಪುಣ ಒಂದು ಆಪುಣ ಗೊತ್ತು ಅಡಿಷನಲ್ ಬೋರ್ಡ್ ನಾಟಕ ಉಂತುಂಡು ಬಂದಂಡಲ್ಲ ನೆಕ್ಸ್ಟ್ ದಾದ ಬಂದು ರೆಡಿ ಬಂದು ದೀತ ನಮ್ಮಡ ಏತುಂಡು ನಮಕ್ ಮನ್ಪರಂಡು ರಂಗಭೂಮಿ ಮನ್ಪರ ಅನ್ಪೆ ಗೊತ್ತಂಡೆ ಅಂತ ಅವಜಿ ಜನ ಏ ಬಂಬಡ ದೇವ್ರ ಮನ್ಪೇರು ಅವು ಮನ್ಪೆ ಅವು ಏನು ಅನ್ಪೇರು ಟೆನ್ಷನ್ ಫ್ರೀಗೆ ಅವೊಂಜಿ ರಾಮಬಾಣ ಅವೊಂಜಿ ನಾಟಕದ ಎಡ್ಡೆ ಮೊಮೆಂಟ್ ಅದು ಬೇರೆ ಪಾಡಿ ಇರತ್ತೆ ಪಂಡ ಐತ ಬಗ್ಗೆ ತಿರಿದು ಇತ್ತಾರೆ ಆತನ ಎರಡನ್ನ ಕೇಂಡದು ಮಲ್ದಿನಿ ಯಾನ್ ಬನ್ನ ಹಿಂಗೆ ಸಪೋರ್ಟ್ ಮಲ್ದಿರಿ ಹಿಂಗೆ ನವರಂಗದ ಆರು ಹಿಂಗೆ ಫಸ್ಟ್ ಎನ್ನ 2 ಜನ ವರ್ಕರ್ನಗಳ ಅವಳು ಬುರ್ದು ಅಲ್ಪ ಟ್ರೈನಿಂಗ್ ಬರೋ ಗೆತ್ತೊಂದು ಯಾನ್ ವರ್ಕ್ ಇರ್ನಾವುಲೆ ತಯಾರು ಆಪಿನ ಅಂತೆ ಏನು ವರ್ಕ್ ಬರ ಡಿಸೈನ್ ಬರೋ ಮಂತದ್ದು ಅಂಚೆ ಬರೋ ಮಂತದ್ದು ಇತ್ತೆ ಜನಕಲೆ ಬರ ನಮ್ಮ ಅಂಚು ಎಂಕ್ ಏನ ಬನ್ನ ಎಂಕಲ ಕಣ್ಣು ಬತ್ತಜ್ಜಿ ಸಾಧಾರಣ ಇತ್ತೆ ಬನ್ನ ಹೊಸತನ ಬಡತ್ತೆ ಮೆಮೆಂಟಡ ಬರ ವಿಭಿನ್ನ ಬಡ ಅವು ಇವೆ ಯಾಲಂಚೇನೆ ಹೊಸದಲ್ಲ ಅನ್ವೇಷಣೆ ಅಲ್ವ ಇತ್ತೆ ಎಂಕಲ್ಲ ಮೆಮೆಂಟದಲ್ಲ ಮಸ್ತ್ ಕಾಂಪಿಟೇಷನ್ ಉಂಟು ಕ್ರಿಯೇಟಿವಿಟಿ ಅವು ಆಕಲೆಗೆ ಇದು ಜನಕಲ ಅಂದ ರೇಟ್ ಲಂಚೇನೆ ಇದು ಜನಕಲ್ ಇತ್ತೆ ಕೊರೊಂದುಲ್ಲೇರು ನಮಕ್ ಇತ್ತೆ ದಯವಿಟ್ಟು ನಂಗೆ ಸಪೋರ್ಟ್ ಮಂತೊಂದುಲ್ಲೇರು ಪೂರ ಇತ್ತೆ ಕಸ್ಟಮರ್ ಎನ್ನ 5 ವರ್ಷ ಕಸ್ಟಮರ್ಲ ಇನಿಕ್ ಎನ್ನೊಟ್ಟಿಗೂ ಕೊರೊಂದಿಲ್ಲೇರು ಖಂಡಿತ ಕೊರ್ಪೇರು ಎಲ್ಲಿ ಅಣ್ಣ ಕೊರ್ಪೇರು ಮಲ್ಲ ಬುರ್ದು ಬಾಡು ಜನ ಒಂಜಿ ಆತು ಜನಕ್ಲೆ ಕ್ವಶನ್ ದಾದ ಪನ್ನಾಗ ಪ್ರಸನ್ನ ಶೆಟ್ರನ ಒಂಜಿ ಮದಿಮೆದ ಸ್ಟೋರಿಗೆ ನೋಡು ಅರ್ನ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಆ ಒಂಜಿ ಸ್ಟೋರಿದ ಬಗ್ಗೆ ಮಾತಿರಲಿ ಅವು ಲವ್ ಮ್ಯಾರೇಜ್ ಇಂದತ್ತು ಅರೇಂಜ್ ಮ್ಯಾರೇಜ್ ಫಸ್ಟ್ ಇಂಚ ಬನ್ನಾಗ ಓಲ್ ತುಯ್ಯಾರ ಫಸ್ಟ್ ಯಾನ್ ತುಯ್ಯತೆ ಬೊಕ್ಕ ಆಲೇನ ತುಯ್ಯಲು ಅಂಚ ಬೊಕ್ಕ ಇಲ್ಲದ ಕುಲ್ತು ಬೊಕ್ಕ ಮದ್ಮೇಲ್ದಿನ ಅಂಚ ಫಸ್ಟ್ ತುಯ್ನಿವಲು ಫಸ್ಟ್ ಕಾಲೇಜ್ ಡೇ ಕ್ಲಾಸ್ಮೇಟ್ ಅತ್ತಪ್ಪ ಯಾನ್ ಬೈಲುಡುತ್ತದೆ ಬೈಲುಡದಾಗ ವರ್ಕ್ ಅಡತೆ ಅದ ಮೂಲ ಕಾಲೇಜಿಗೆ ಬರುವಂತಾರೆ ಅದಾಗ ತುಯ್ನಿ ಬಗ್ಗೆ ಊರು ಎನ್ನ ಊರು ನೆರೆಕರೆ ಪನ್ನತ್ತು ನೆರೆಕರೆ ಬನ್ನ ಕೈ ತರದು ನೆರೆಕರೆ ದೂರ ಉಂಡಿ 5 ಕಿಲೋಮೀಟರ್ ಉಂಡು ಅಂಚ ನಮ್ಮ ಅಲ್ತದ್ದು 4 ಕಿಲೋಮೀಟರ್ ಉಂಡು ಅಂಚ ಅಲ್ಪ ಶುರು ಕಥ ಅವು ಫೋನ್ ದಿನೇಶ್ ಅತ್ತವ್ರನ್ನ ಫೋನ್ ಉಂದಲ್ಲದೆ ಅವು ಒಂಜಿ ಅದಗತ್ತಲೆ ಕೋಡೆ ಕಾತೆ ಮುರಣಿಗೆ ಅದು అవుతున్నది ಅವು ಒಂಜಿ ಎನ್ನ ಇಟ್ಟು ಪಾಡ್ದುತ್ತೆ ಎನ್ನ ಮೊಬೈಲ್ ಅದಾಗ ಅಗಲು ಕೇಂದ್ರ ಫೋನ್ ಮಾಡ್ತಂತೀನಿ ಅದು ಅಂಚೆ ಕಟ್ ಮಾಡ್ತಾನೆ ಅಂದು ಅಗುಲು ಆ್ಯಕ್ಚುಲಿ ಕೇಂದ್ರ ಮಲ್ದಿನಿ ಅವೇನು ಅವು ಕೇಂದ್ರ ಅದಾಗ ಅದಕ್ಕೊಂದು ಮಲ್ಲ ವಿಷಯ ಐತೆ ಆ ರಿಂಗ್ ಟೋನ್ ಪೂರ ಬರ್ತೀನಿ ಗೊತ್ತಾನೆ ಅದಾಗ ಯಾನೆಂದಿನಿ ಎನ್ಕೆ ಮನ್ಪುನ್ ಯಾನ್ ಎನ್ನದಿನಿ ಅಗಲು ಕಟ್ ಮಾಡ್ಪುನ್ ಯಾನ್ ಪಿರ ಮಲ್ಪನ ದಾಲಜಿ ಮನ್ ಅಥವಾ ನಂಬರ್ ಪಾಸ್ ಆಯ್ನಿ ಎಂಚ ಇದ ಕತೆ ಲೈಕ್ ಇತ್ತೆ ಕಾಲೇಜ್ ರೂಲರ್ ಬಂಡ ಅವಾಗಲ ಇಲ್ಲ ನಂಬರ್ ಉಪ್ಪುಂಡು ಇಲ್ಲ ಉಂದತೆ ಊರ್ದಾರ ಅಂಚ ಯಾನದಾಗ ಗಾಡಿ ಬರುತ್ತನತೆ ಟೆಂಪೋ ಬರುತ್ತನತೆ ಟೆಂಪೋ ಪನ ಫುಲ್ ಪೂರಗಲ ನಂಬರ್ ಇಪ್ಪುನತೆ ಅಂಚಾಗಲ ಫೋನ್ ಮಲ್ತೀನಿ ಅಂಚ ದುವಾರ ಯಾನೆಂದಿ ನಾವು ಎಂಕೆ ಮನ್ಪುನ
ಅಗುಲು ರಿಂಗ್ ಟೋನ್ ಮಾಡ್ತೀನಿ ಕೇನರೆ ಮಲ್ದಿನಿ ಅವು ಬೊಕ್ಕ ಅಂಚ ಆಂಡು ಬೊಕ್ಕ ಲವ್ ಆಂಡು ಎಡ್ದಾಗ ಮದ್ಮೆ ಬೊಕ್ಕ ಒರಿ ಮಗೆ ಅಂಚ ಲವ್ ಆಂಡ್ ಏರು ಫಸ್ಟ್ ಫಂಡಿನಿ ಇಲ್ಲಲ್ಲಿ ಗೊತ್ತು ಮಂತಿನ ಆತನ ಇರ ಅರೆಗೆ ಬಂದಿನ ತರ್ನ ಪ್ರಪೋಸ್ ಇರೇಗೆ ಬರ್ತೀನಿ ಹೆಂಗನ ಲವ್ ಪನ್ನಗ ಏತ್ ಪನ್ನಗ ಬಹುಶಃ ಏತ್ ವರ್ಷ ಇತ್ತು ಒಂಜಿ ಮೂಜಿ ವರ್ಷ ಲವ್ ಇತ್ತು ಮೂಜಿ ಫಸ್ಟ್ ಪ್ರಪೋಸ್ ಏರ್ ಮಂತೀನಿ ಅಸ್ ಐತೆ ನೆನಪುಜ್ಜಿ ಮಾರೆ ಏರ್ ಮಲ್ದಿನಿ ಇದು 10 ವರ್ಷ ಮದ್ಮೆ ಅದು ಅದು ಅಂದು ವರ್ಷ ಅಂದು ಪಿ ಯು ಸಿ ಡಿಗ್ರಿ ಅಂದು ಎಂಗಲ ಒಂಜಿ ಐನಜ್ಜಿ 4 ವರ್ಷ ಮದ್ಮೆ 4 ವರ್ಷ ಐದು ಬೊಕ್ಕ ಈಗ ಪಾತೆರೊಂದು ಇರ್ತ ಅಂಚ ಬೊಕ್ಕ ಬೈಯಾಡ ಅಂದು ಪಾತೆರೊಂದು ಇರ್ತ ಬೊಕ್ಕ ಒಂಜೊಂಜಿ ಗಂಟೆ ಅಂಚ ಪಾತೆರೊಂತ ಒಂದೊಂದು ದಿನಕ್ಕೆ 1 ಗಂಟೆ ಅಂಚ ಪಾತೆರ ಇತ್ತೇನುಂಡು ಅವತ್ತೆ ಅದಾಗ ಇರೇ ಗೊತ್ತುಂಡು ಅದಾಗ 46 ರೂಪಾಯಿ ಪಾಂಡ ಅದಾಗ ಪೂರ ಖಾಲಿ ಅದಾಗ ಇತ್ತೆ ಫ್ರೀ ಉಂಡು ಇಲ್ಲ ಲೋಪೋನ ಅದೊಂದು ಸುಲಭ ಇತ್ತನೆ ಅಜ್ಜಿ ಬಾ ಇತ್ತನು ಬಂಗತ್ತನು ಅಪ್ಪ ಅಪ್ಪ ಮದ್ಮೆ ಆಪೆಂದೆ ಒಪ್ಪೆ ನಾಲಜ್ಜಿ ಬೊಕ್ಕ ಬರ ಸರಿಯಾ ಒಂದು ಮಲ್ತೆ ಸಪೋರ್ಟ್ ಮಾಡ್ತಾರೆ ಬೊಕ್ಕ ಬರ ಅಷ್ಟು ಹ್ಯಾಪಿ ಲೈಫ್ ಖಂಡಿತ ಮಗನ ಬಗ್ಗೆ ಬಂದ್ಪುನಿ ಬಂದ ಮಗೆ ಎನ್ನ ಮಗೆ ಪಾರ್ತ್ ಮತ್ತೆ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ರುಲ್ಲೆ ಅಂಚ ಬಾರಿ ಅವು ಸೈಲೆಂಟ್ ಹುಡುಗಿನ ಅಮ್ಮೇರ ಪಾಪ ಮಗೆಂಚಿರು ಪೋಕ್ರಿ ಕೇನುವೆ ಅಂಚ ಫೀಲ್ಡ್ ಇಂಟ್ರೆಸ್ಟ್ ಉಂಡೆ ಫೀಲ್ಡ್ ಅಜ್ಜಿ ಈಗೆಲ್ಲ ಪೂರ ಆಂಡ್ ಸ್ವಿಮ್ಮಿಂಗ್ ಕ್ಲಾಸ್ ಆಂಡ್ ಐಕ್ ಬಾಂಡ್ ಅರ್ಧ ಆಂಡ್ ಐದು ಬಗತ್ತೆ ಡ್ಯಾನ್ಸ್ ಕ್ಲಾಸ್ ಬಂಡ ಅವು ಇತ್ತೆ ಕರಾಟೆ ಬೋರ್ಡ್ ಬಂತುಂಡು ಕರಾಟೆಗೆ ಪೋನುಂಡು ಇತ್ತೆ ನನ್ನ ವ್ಯವಸ್ಥೆ ಪೋನುಂಡು ಇತ್ತೆ ಬಿಟ್ಟು ಒಂಜಿ ಭಜನೆಗೆ ಪೋಯಿ ಇನ್ನಾತನು ಅಂದು ಭಜನೆಗೆ ಪೋಯಿ ಬಂದ್ಪೇರು ಅಪ್ಪಣ್ಣ ಎಂಕಲ್ಲ ಐತೆ ಎಂಕ ಟೈಮ್ ಏನು ಸಿಕ್ಕೊಂದಿಜ್ಜಿ ಎನ್ನ ಟೈಮ್ ಅವ್ರು ಬುಡೋಡು ಹಾಕೊಂಡು ಅಂಚ ತೋಡುತ್ತೆ ಪಾಡೋಡು ಅದ್ರ ಹೂ ಇಂಟ್ರೆಸ್ಟ್ ಉಂಡು ಹೋಗಲ್ಪ ಮಗ ಕೊಂಚ ಎಜುಕೇಶನ್ ಕೊರಡು ನನ್ನ ಆಸೆ ಇಂಚಿನ ಫೀಲ್ಡ್ ಕಂಟಿನ್ಯೂ ಅನ್ಬೋಡ ಅಂಚಿನ ಬರ್ಚಿ ಎನ್ನ ಫೀಲ್ಡ್ ಪನ್ನಗ ಯಾನ್ ಬನ್ನಗ ಎನ್ನ ಫೀಲ್ಡ್ ಬನ್ನಗ ಗೊತ್ತಾಂಡಿ ರಾತ್ರಿ ಪೂರ ನಿದ್ರೆ ಬಡ್ದು ಒಂದು ಪೂರ ತರದ ಜೀವನ ಹಾಬಿ ಆತ ಇರಗೆ ಬೋರ್ಡ್ ಒರೆ ಬಂದ್ಬಾರ್ದು ಹಾಬಿ ಆದ ಬೋರ್ಡ್ ಬಟ್ ಏನು ಪ್ರೊಫೆಷನಲ್ ಆದ ಗೊತ್ತಂಡಿ ಡ್ರಾಮದ ಫೀಲ್ಡ್ ಒಂದುಂಡು ಅಂಚ ಇಜಿನ ಒಂಜಿ ಇಂಚಪ್ಪಡು ಅಗಲು ಲೈಫು ಸಟ್ಲ ಆಯ್ ಬೊಕ್ಕ ಆಯ್ ಮಲ್ಪರಿ ನಮ್ಮವೇನು ರಾಂಗ್ ಅಂತ ಬಂದ್ಬಿಡ್ತೀರಲ್ಲ ನಾನು ರೇಗಲ ಮನ್ಪನ ಆ್ಯಕ್ಟಿಂಗ್ ಇತ್ತೆ ಮನ್ಪನಿಕ್ ಅವು ಒಂದು ಎನ್ನ ಸಜೆಷನ್ ಏನ ಮನ್ನಾಗ ಬೇಲೆ ಬೋರ್ಡು ಅರ್ಥಂಡಿರಿ ನಾಟಕ ಅವೇ ನಾಟಕದ ಇವೇ ಕಲಾವಿದೆ ನೋಡಿ ಬೇಲೆ ಬೋರ್ಡು ನೇನು ಫುಲ್ ಟೈಮು ಒಂದು ಮಲ್ತಂಡ ಪನ್ಯಾನ್ ಇರಕ್ಕೆ ಸಕ್ಸಸ್ ನಮ್ಮ ಬರ್ನ ಮುಟ್ಟಲ್ಲ ಕಾಪುವ ಮ್ಯಾನೇಜ್ ಮಾಡ್ಕೊಂಡು ಸುಲಭನೇ ಮಲ್ಪೊಡೆ ತುಳು ಇರಗೆ ಎಂಕ್ ಮುರಣಿ ಕೊರೋನಾ ಬತ್ತನ ಅದು ಹೆಂಗೆ ಕಾಂಡು ಫೀಲ್ ಆಂಡ್ ನಮ್ಮದ ಈಗ ಒಂದೇನು ಆಯ್ಕೆ ಮಲ್ತ ಇಲ್ಲಡು ಕುಲ್ಲುಡತಿ ಇನ್ಕಮ್ ಏನಾಡು ಬನ್ನೆ ಸ್ಕ್ರಿಪ್ಟ್ ಒಂಜಿ ಬರೋಲಿ ಅದ ಬರಲಿ ಕಾಪುಗ ಇಜ್ಜಿ ಬರ್ಪುಂಡು 2 ದಿನ ಬರ್ಪುಂಡು ನಮ್ಮ ಎಲ್ಲ ಫೋನ್ ಮಲ್ತನ ಬರ್ಪುಂಡು ಅಂಚೆ ದಾಲೆ ಇಜ್ಜಿ 1 ದಿನ ಬರ್ಪುಂಡು ಏನ ಬರ್ಪುಂಡು 2 ದಿನ ಅದು ಆಟ ಬೊಕ್ಕ ಅದಾಗ ಏನು ನಮ್ಮ ಒಂಜಿ ಬೇಲೆ ಬೋಡು ಸೈಡ್ ಇನ್ಕಮ್ ಇತ್ತಂದ ಬೋಡು ಅಣ್ಣ ಎನ್ನ ನಮ್ಮನೆ ಮೆಮೆಂಟಲ್ ಐಕ್ಯ ರಿಲೇಷನ್ ಅದೇ ಕಾರ್ಯಕ್ರಮ ನಿಜವಾದ್ಲ ಒಂಜಿ ಲಾಸ್ಟ್ಗೆ ಎನ್ನು ನೀ ಬಂದ ಇವ್ರನ್ನ ಈ ಜರ್ನಿ ಮಸ್ತ್ ಜನ ಬತ್ತು ಹೋಗ್ತೀರಿ ಐಟಿರೇಗ್ ಲೆತ್ತದ ಒಂಜಿ ಕಾರ್ಯಕ್ರಮ ಕೊಡ್ತೀನಿ ದನಿನ ಕುಲ್ಲಾದಿಪ್ಪು ಸಂಘ ಸಂಸದಗಳು ಆದಿಪ್ಪು ವಿಜಯನಾಥ್ ವಿಠಲ್ ಶೆಟ್ಟಿ ನಂಚಿನ ಒಂಜಿ ಸ್ಟೇಜ್ ಕೊಡ್ತೀನಿ ಅಂಚಿನ ಒಂಜಿ ಧೀಮಂತ ವ್ಯಕ್ತಿ ಆದಿಪ್ಪು ಸಿನಿಮಾ ರಂಗಗಳು ಎತ್ತ ಬರ್ತೀನಿ ರೂಪೇಶ್ ನಂಚಿನ ಕುಲ್ಲಾದಿಪ್ಪು ಇರ್ನ ಒಂಜಿ ಗುರುತಿಸುವಿಕೆ ಮಂತಿದ್ದಿನ ಕುಲ್ ದಾದವನ್ ಪರಕನ ಮಾತೇನ ಬಗ್ಗೆ ಖಂಡಿತ ಎಂಕ್ ಯಾಪಲ ಐತೆ ಊರುಡಾವಾಡು ಬೊಕ್ಕ ಎನ್ನ ಪೂರ ಐತೆ ವೆಲ್ ವಿಷರ್ ನಕುಲು ಮಾತೇರಲ್ಲ
ಎಂಕೊಂಜಿ ದಾದನಾಗಲೊಂಜಿ ಎಡ್ಡೆ ಎಂಕಲೊಂಜಿ ಗೌರವ ಕೊರ್ಪುನ ಹೆಂಗೆ ಪ್ರತಿಯೊಂದು ವಿಷಯ ಇಲ್ಲ ಐತೆ ಊರುಡು ಐತೆ ಮೂಲು ಪಳ್ಳಿ ನಿಂಜಿರುಡು ಒಂಜೊಂಜ ಒಂದುಂಡು ಯಾನು ಬಂಡ ಒಂಜಿ ಆತು ಮೋಕೆ ನಾರು ಸುನೀಲ್ ಶೆಟ್ಟಿ ಬಂದು ಪ್ರತಿಯೊಂದು ಇಕ್ಲ ಪ್ರಸನ್ನರೇ ಒಂದು ಆತು ಎನ್ನ ಮಿತ ಮೋಕೆ ಇನ್ನೊಂದು ಪ್ರಸನ್ನ ಶೆಟ್ಟಿ ಅಭಿಮಾನಿ ಬಳಗ ಒಂಜಿ ಈನ ಫ್ಲಕ್ಸ್ ಪಂಡು ಎಂಕ್ ಎನ್ನ ಬಗ್ಗೆ ಆತುಂಜಾಗಲೇ ಪ್ರೀತಿ ಗೌರವ ಅಂದಪ್ಪ ಅಂಚಿನ ಬರೋ ವ್ಯಕ್ತಿಲು ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪರು ಪ್ರತಿಯೊಂದು ಇಟ್ಲ ಬೊಕ್ಕ ಪೂರ ಇಟ್ಲ ಎಂಕಲ್ನ ಎತ್ತೆ ಪಂಡಾರ ವಿಜಯನಾಥ್ ಶೆಟ್ರು ಆದಪ್ಪು ಶಿವಶರಣ್ ಶೆಟ್ರು ಪೂರ ರೂಪೇಶ್ ಒಂದು ನಮ್ಮನ ಲೀಲಣ್ಣೆ ಲಂಚನೆ ಲೀಲಣ್ಣೆ ನಾಟು ಯಾನು ಬಹುಶಃ ಒಂದು ಇರುವಾಂಡ ರಂಗತರಂಗ ಬರ್ತದೆ 14 ವರ್ಷ ಎನ್ನಾಡು ನಾನು 14 ವರ್ಷ ಲೀಲಣ್ಣ ನಾಡಿ ಇಟ್ಟಿನಿ ಬೆನ್ನೊಂದಿಲ್ಲ 14 ಅಂದೆ ನಾನು ಪ್ರೊಫೆಷನಲ್ ಬನ್ನ ನಾನು ಹಿಡ್ದೊಕ್ಕ ಎನ್ನ ಪ್ರೊಫೆಷನಲ್ ಎನ್ನ ಗೊತ್ತಾಂಡೆ ಐಟ್ಲಂಚನೆ ಐಟ್ಲ ಎಂಕುಲು ಐಟ್ ಪ್ರೊಫೆಷನಲ್ ಉಂದ ತಿಂಗಳೊಂಜಿ ಐಟ್ ಅಪಗ ಮಸ್ತ್ ಅದಗ ಟೀಮು ಆತು ಉಂದ ಉಂಟು ಅಪಗ ಎಂಕುಲು ಭಾರಿ ಕಡಿಮೆ ಸಂಭಾವನೆಗೆ ಬರೋ ಎಂಕುಲು ಬೆನ್ನೊಂದೊತ್ತ ಸಪೋರ್ಟ್ ಕಮ್ಮಿ ಇತ್ತು ಅದಾಗ ಇತ್ತೆ ಪನ್ನಾಗ ಇತ್ತೆ ನಾಟಕ ಬರೋ ಎಡ್ಡೆ ಒಂಜಿ ರೆಸ್ಪೆಕ್ಟ್ ಒಂದು ಬೇಗ ಬರೋ ಒಂದು ಎಡ್ಡೆ ಉಂಡು ಇತ್ತೆ ಬರೋ ಭಾರಿ ಒಂದುಂಡು ಇಡಂಡು ಓಕೆ ಎಂಕಲ್ ನಾಟಕದ ವಿಷಯ ಆವಡು ಇತ್ತೆ ಪೋವನಾಗ ಐತೆ ಎಂಕಲೈತೆ ಒಂಜಿ ನೀರು ಒಣಸು ಲೆತ್ತದು ಕೊರ್ಪೇರು ಅಂಡ ಐತ ಒಂದು ಪೂರ ಇಂಚೆ ಬಂದಾಗ ನಮ್ಮನ ಹಿರಿಯ ಕಲಾವಿದರು ನಗುಲು ಅಗುಲು ಒಂಜಿ ಅಲ್ಪ ನಿಜವಾದ ನಮ್ಮನ ಅಂದು ಕತೆ ಕಾಪಿಕಾಡ್ ಮಾಸ್ಟರ್ನ ಟೀಮು ಕೊಡಿಯಲ್ ವೆಲ್ನಾದ ಪುಲ ಅಗುಲು ಪೂರ ಅದಾಗ ಅಗುಲು ಪಂದಿಪ್ಪೇರು ಒಣಸು ಒಂದು ಒಂಜಿ ನೀರುದ ಒಂದು ವ್ಯವಸ್ಥೆ ಹೌದು ಅವು ಪೂರ ಎಂಕಲ ಕತೆ ಮತ್ತೆ ಮಾತಾಡ ಟೀಮ್ದಾಗಲಿಲ್ಲ ಒಂಜಿ ಒಂದೇ ಇಪ್ಪುಡೆಂದೆ ಅವೊಂಜಿ ಅವಳು ಇಪ್ಪುಡೆ ನಾಟಕ ಪನ್ನಗ ತೊಂಜಿ ಇಂಚಿನ ಘಟನೆ ಇಲ್ದಾದ ಪನ್ನಣ್ಣ ಪ್ರಸನ್ನ ತಿಕ್ಕದಿರಿ ಎದುರು ವ್ಯಕ್ತಿ ಪ್ರಸನ್ನ ದಾನೆ ಮಾರೆ ಮೋನೆ ಬಾಪದ್ ಪೋಯೇರು ತೂಗಂದಿಲ್ಲಕ ಪೋಯೇರು ಅವು ಪನ್ಪ್ಯಾನ ಐಕತೆ ಮಸ್ತ್ ಜನ ಅನ್ಪ್ರ ಆಯೆ ಎದ್ದಲ್ಲ ಸೀರೆ ಎಂಕಲ ಒಂದು ಊರುಡ್ಲ ಈನ ಮಾರೆ ಪಾತಿರುಜೆ ಹೊರೇಡ ಪುನಃ ಎದಲ್ಲ ಸೀರಿಯಸ್ ಇಡುಪ್ಪೆ ಖಂಡಿತ ಎಂಕ ಹುಚ್ಚಿ ಎನ್ನ ಯಾನು ಏನತ್ತೆ ಒಂದು ಎದುರು ಇಂಟರ್ನೆಟ್ ಪನ್ಪನು ಎಂಕ ಅವು ಭಾವನೆ ನೆಜ್ಜಿ ದಾವನ್ನ ಯಾನು ಈನತ್ತನಲ್ಲ ಪ್ರಸನ್ನ ದುಂಬುದಾನೆ ಪ್ರಸನ್ನ ನಮ್ಮ ಒಯ್ಕ್ಲ ಪಿರ ತೂಪನೆ ಗೊತ್ತಾಂಡೆ ಎಂಕ ಅವು ಪ್ರತಿಯೊಂದು ಬೈದ ಪುಂಡು ಯಾನ್ ಒಂಜಿ ಆಗದ ಮಂಡೇಡ್ ಬೈದಂಡು ಅವು ಖಂಡಿತ ಏನು ನೋಡ್ಸಿ ಖಂಡಿತ ಅವು ಖಂಡಿತ ಹತ್ತು ಯಾನೇ ನಮ್ಮನ್ನ ಉದಾಹರಣೆಗೆ ಏನೊಂಜಿ ಅಂಗಡಿದ ವಿಷಯ ಎಡ್ಪುಂಡು ಏನಲ್ಲ ಒಂಜಿ ಟೆನ್ಷನ್ ಇದು ಉದಾಹರಣೆ ಅಂತ ಏನೊಂಜಿ ಮೆಮೆಂಟೋ ಕೊರ್ರಂಡು ಅವರಿಗೆ ಯಾನಂಡ ಈರೊಂಜಿ ಎದುರು ತಿಕ್ಕಿಯಾರ ಇದಾಗ ಸೂರಜ್ ಇಂಚ ಬಂದು ಸೀದಾ ಅನ್ಪಾಯ ಆಯ್ತ ವಿಷಯಡು ಏನು ಕಾನ್ಸಂಟ್ರೇಷನ್ ಮಾಡ್ತೆ ಅಪ್ಪಗ ಈರೇನೇನು ಆರೀನ ಮಾರಿ ಚೂರು ತುಯ್ಯರು ಸೀದಾ ಪೋಯರು ಮರ ಆತಲ್ಲ ಇಂಚ ಪಾತಿರು ಚೇರಂದು ಎನ್ನ ಒಂದು ಯಾಂಬಕ್ಕ ಇಂಚ ಎನ್ನ ಪೋಂದುಪ್ಪನಲ್ಲಗ ಎಂಕ್ ಓಲ ಇಂಚ ಪೋಂದುಪ್ಪನಲ್ಲ ಎಂಕ್ ಎನ್ನ ಮಂಡೇಡು ಒಂದೇ ಬಲ್ಪನವೆ ಗಾಡಿ ನಮ್ಮ ಪೋಪತ್ತೆ ಬಡ್ಬ ಯಾನು ಗಾಡಿ ಇಡ್ಬೋನ ಟೇಪ್ ಪಾಡುಜಿ ನಂಬಾರ ಒಂಜಿ ಸಾಂಗ್ ಪಾಡುಜಿ ಯಾನು ಬರ್ನಾಗ ರಾತ್ರಿ ಬರ್ಪೆ ಗಾಡಿ 2 ಗಂಟೆ 3 ಗಂಟೆ ರಾತ್ರಿ ಬರ್ಪೆ ಯಾನು ಟೇಪ್ ಪಾಡು ಜೊತೆ ಇಂಚನೆ ಇನ್ನೊಂದೇ ಬರ್ಪುಣಿ ಇನ್ನೊಂದೇ ಬರ್ಪುಣಿ ನಾನು ಕ್ಯಾರೆಕ್ಟರ್ ಗೊತ್ತಾಂಡೆ ಓಕೆ ತೆಲು ಬಂದಾಗ ಪುಣ್ಣುಲು ಅನ್ಪೇರು ಪುಣ್ಣುಲು ಕೆಲರ ಅಡ್ಡ ಪಾತೆರಿಗೆ ಪೊಡ್ಗೆ ಹಾಪುಣ್ ಮಾರೆ ಅಂತ ಪಾತೆರಿಗೆ ಎಂಕಲ್ಲ ಒಂಜಿ ವೇದ ಪುಣ್ಣು ಹಿಂಗೆ ಅಡ್ಡ ಪಾತೆರ ಪೋಡ್ಗೆ ಹಾಪುಣ್ ಎನ್ನ ಸ್ಟಾಫ್ ನಗಲ್ಲ ಇಲ್ಲ ಶಾಪುಡು ಪೋಡ್ಗೆ ಹಾಪುಣ್ ಪನ್ನ ಎನ್ನ ಮೋನೆ ಅಂಚೂರು ಸೀರಿಯಸ್ ಉಂಡದೆ ಅಂಚೆ ಪೋಡ್ಗೆ ಹಾಪುಣ್ ಬಟ್ ಈ ಅಂಚಿನ ವ್ಯಕ್ತಿ ಖಂಡಿತ ಹತ್ತು ಏರ್ಲ ಅಂಚ ಇಂಥ ತಪ್ಪು ಏನಾರಿಗೆ ಬರಲಿ ಏನೋ ಮುಟ್ಟೋದು ನಗಲು ಬರೋ ಗೊತ್ತೋಪುಂಡು ಇಂಚಂದ ಏನಂತ ಆ ವಿಷಯ ಏರ್ಲ ತಪ್ಪೇನ್ರ ಬರಲಿ ಇರೋ ಗೊತ್ತುಂಡದೆ ನಾವು ಜಾಲಿ ಎಂಟರ್ಟೈನ್ಮೆಂಟ್ ಪಕ್ಕ ಎಂಟರ್ಟೈನ್ಮೆಂಟ್ ನಮ್ಮ ಏನಂತಾರೆ ಐತೆ ಯಾನು ಇನ್ನೊಂದು ಮನ್ನಾಗ ಸ್ಕ್ರಿಪ್ಟೇವೆ ಜಾಸ್ತಿ ಸ್ಕ್ರಿಪ್ಟದ ಬಗ್ಗೆ ಪಕ್ಕ ಮೆಮೆಂಟದ ಬಗ್ಗೆ ಒಂಜಿ ಅವಾಗೆ ಬೊಕ್ಕ ಏನ ಬಿಸ್ನೆಸ್ದ ಬಗ್ಗೆ ಒಂದು ರಡ್ಡಿ ನಾನು ಜಾಸ್ತಿ ಅನ್ನೋ ಒಂದು ನನಗೆ ಎಲ್ಲೇ ನಾ ಬೊಕ್ಕ ಅಂಚ ಬೊಕ್ಕ ಒಂಜಿ ಓಲ ಸ್ಕ್ರಿಪ್ಟ್ ಆಗ್ಬಿಡು ಹೆಂಗಲ್ಲ ನಾಟಕ ಆಗ್ಬಿಡು ನಾಟಕ ಇನ್ನಿತ್ತೆ ನಾನು ಮಾರೆ ಎಲ್ಲೇ ಕೂಡ ನೆಟ್ಟು ಹಿಂದಿ ನಾಟಕ ಇಂಚನೆ ಕೊರಡದ ಕೂಡ ಟೆನ್ಷನ್ ಕೂಡ ಇದು ಇಂಚೆ ಕೊರ್ಪುನು ಮಾರೆ ಅದಕ್ಕೆ ಈ ರೀತಿ ಎದುರಿದಲ್ಲಿ ಹೆಂಗೆ ಏನಂದು ಗೊತ್ತಾಗ್ತದೆ ಅರ್ಥನೇ ಅವು ನಿಜವಾದ ಒಂದು ಎನ್ನ ಏನನ್ಪೇರೆ ಸ್ವಭಾವ ಒಂದೇನು ನಾವು ಅಂಚೆ ಯಾರಲ್ಲ ದಯಮಾಡ್ತದೆ ಇತ್ತೆಲ್ಲ ಪನ್ಪುನಿ ನಾನು
ಅವನ ಇವರಿಗೆ ತೆಲ್ಪುಜಿ ಆ ಜನ ಆಜಂತ ಆತಿಗೆ ಬೋಂದುಂಡು ಮುಸುಂಡು ಬಾಪವಣ ನೋಡ್ಸಿ ಯಾನು ಅಂಚ ಯಾನು ಕುಲ್ನಲ್ಲ ಅಂಚೇನೆ ಇಂಟರ್ವ್ಯೂ ಕುಲ್ನ ಯಾನು ಇಂಚ ಇಂಚೆನೆಪ್ಪೆ ಅದು ಜನಕ್ಕಲಿಗೆ ಆ ಜನ ಈನ ಮಾರೆ ಬೆಚ್ಚೊಡಿ ಉಂಡು ಅಂಚ ಖಂಡಿತ ಹೌದು ಬೆಚ್ಚತ್ತು ಅದ ಟೆನ್ಷನ್ ಬಂದಾಗ ಅದಾಗ ಫನ್ ಮಾರ ಇರುತ್ತೆ ಅವಿನ ಟೆನ್ಷನ್ ಹೆಂಗಲ್ಲಿನ ತೋಜವನ್ ಮಾರ ಜೊತ್ತಿ ಅನ್ನ ಗೊತ್ತಂಡಿರ ಗೆಂಚ ಸ್ವಭಾವ ಆಲೋಚನೆ ಯಾನು ಸ್ವಿಫ್ಟ್ದ ಬಗ್ಗೆನ ಅಂಚೇನೊಂದು ಅಂಚದು ಪ್ರತಿಯೊಬ್ಬರೆಲ್ಲ ನಂಗೆ ಮೋಕೆ ಉಂಡು ಖಂಡಿತ ಪುರ ತಿಕ್ಕೊಂಡ ಪಾತೇರು ಅಂಜದಲ್ಲಜ್ಜಿ ಪಾತೇರು ಅಂಚ ಫೈನಲಿ ಸೊ ಇರ್ನ ಈತ ಸ್ಟೋರಿನ ಪಂಡರು ಇರ್ನ ಫ್ರೀ ಒಂಜಿ ಬಿಸ್ನೆಸ್ ಐತನೆ ಅಂತ ಪ್ರತಿ ಒಂಜಿತ್ತಲ್ಲ ಟೆನ್ಷನ್ ಉಂಡು ರಾಂಡಲ್ಲ ನಿಗಳು ಬರ್ಪ ಅಂದ್ ಬನ್ನಾಗ ಒಂಜಿ ಆತಿಥ್ಯ ಅವಡು ಬನ್ನಾಗ ಪ್ರೀತಿ ಹಿಡಿದು ತುಯ್ಯರು ಜನಕಲ್ಡ ಈತ ಇರ್ನ ಸ್ಟೋರಿನ ಒಂದು ಮಂದಾರು ಐಕಿರಾಗ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಅಂದ್ ಬಂತ ಇರಾಗ್ಲ ಅಂಚನೆ ಇರು ಮಸ್ತ್ ಇರನೇ ಯಾನ ಸೂರಜನ್ ಬಹುಶಃ ಯಾನ ಮಸ್ತ್ ಪಿರಾವರ್ದಿಂದ ತೊಗೊಂಡಲ್ಲಿ ಒಂಜಿ ಮೊಬೈಲ್ ಸ್ಟಾರ್ಟ್ ಆಯ್ನ ಸೂರಜ್ ಅದೇ ಇತ್ತೆ ಒಂಜಿ ಚಾನಲ್ ಮಲ್ತದ ಪ್ರತಿಯೊಂದು ಕಲಾವಿದರ್ನಲ್ಲ ಜನಕಲಿಗೆ ಒಂಜಿ ಮುಟ್ಲಕ್ಕ ಅಗಲ್ನ ಜೀವನ ಚರಿತ್ರೆ ಅದಪ್ಪು ಮುಟ್ಲಕ್ಕ ಬೊಕ್ಕ ಈ ನಮ್ಮನ ಫಿಲ್ಮ್ದ ತುಳು ಫಿಲ್ಮ್ದಂತೂ ಫುಲ್ಲು ಸೂರಜನ ಪೇಜ್ ಓಪನ್ ಮಾಡ್ತಾನೆ ಏನಂದು ಗೊತ್ತಾಗ್ಬಿಟ್ಟು ಪೋಸ್ಟು ಬಾಡೊಂದೇ ಪಾರ್ ಜನಕ್ಕಲಿಗೆ ರೀಚ್ ಮನ್ಪಾರ್ ಎಡ್ಡೆ ಒಂಜಿ ಬೇಲೆ ಮಂತಂದುಲ್ಲಾರು ಇದಕ್ಕೆ ಜನಕ್ಕಲ್ಲ ಸಪೋರ್ಟ್ ಮಂತಂದುಲ್ಲೇರು ಇದನ್ನ ಫಾಲೋವರ್ಸ್ಲಲ್ಲೇರು ಅಂಚನೆ ಆವಡು ನನ್ನ ಸೂರಜನ ಇನ್ನ ಚಾನಲ್ ಉಂಟು ಅದಕ್ಕೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ಪ್ಲೆ ಎನ್ನಂಚಿನ ಒಂಜಿ ಕಲಾವಿದನ ಪರಿಚಯ ಮಂತು ಕೊರಿಯಾರು ಸೂರಜ್ ಇರೆಗ್ಲ ಎನ್ನ ಸೈಡ್ ಥ್ಯಾಂಕ್ಸ್ ಮಾಡೋದಿಲ್ಲ ದೇವರ ಟೈಮಲ್ಲಿ ಥ್ಯಾಂಕ್ ಯು ಇರ್ನ ಟೈಮಿಗೆ ಸ್ಪೆಷಲ್ ಥ್ಯಾಂಕ್ಸ್